ಆ ಒಂಜಿ ನಂಬರ್ ಇಮಿಡಿಯೇಟ್ ನಿಕ್ಲೆಗ್ ಹೆಲ್ಪ್ ತಿಕ್ಕೊಡಾಂಡ ಏರ್ನಾಡಲ ಒಂಜಿ ಮುಖಾಂತರ ಯೂನಿವರ್ಸ್ ಕನೆಕ್ಟ್ ಬಂತು ನಿಕ್ಲೆಗ್ ಹೆಲ್ಪ್ ತಿಕ್ಕೊಂಡು ಆ ನೆರ್ಪುನ ಸೀನ್ ಉಂಡತ ಅವರ ತಿಳಿಪುಂಡು ಗೊತ್ತಾಡ ತಿಳಿತದ ಚಾಟ್ ಮಂತೊಂದುಲ್ಲೆರ್ ಬೊಕ ಹೆಚ್ಚಿನಕ್ಲೆ ಇಂಕ್ ವಾಟ್ಸಪ್ ಬರ್ತದ ಮೆಸೇಜ್ ಮನ್ಪುವೆರ್ ಅಂಚೆನೆ ಕಾಲ್ ಮನ್ಪುವೆರ್ ಲೇಡೀಸ್ ಒಂಜಿ ಅಡ್ವೈಸ್ ದಾದ ಗೊತ್ತನ ಒಂಜಿ ಎಲ್ಲೆಲ್ಲೆ ಜೋಕುಲು ಇತ್ತನಾಂಡ ಸ್ಟೂಡೆಂಟ್ಸ್ ಕಟ್ ಮಂತೊಂದು ಇತ್ತಿಲ ಕಾನೆ ನಿಕಡ ಪಾತಿರೊಂದುಲ ಬೋಪೇನು ಮುರಣಿ ಅವೇ ಕಮೆಂಟ್ಸ್ ಒಂಜಿ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ಕೇಂದಿತ್ತೇರು ಮೇಡಮ್ ರೆಂಟ್ದ ಇಲ್ಲ ಇರ್ನ ನಂದು ಕೇಂದಿತ್ತೇರು ಎನ್ನ ಒಂದು ಸ್ವಂತ ಇಲ್ಲು ಫ್ಲಾಟ್ ಎತ್ತೆ ಮಸ್ತ್ ಜನ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ನಕಲು ಫ್ರೆಂಡ್ಸ್ ಲ ಗುಡ್ ಮಾರ್ನಿಂಗ್ ಮಾತು ಎಂಚೊಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಫ್ರೈಡೇ ಪಂಡ ಇನಿ ಫುಲ್ ಪ್ಯೂರ್ ವೆಜಿಟೇರಿಯನ್ ಇಲ್ಲಡು ಮಾತಿರ್ಲ ಅಂಚೆನೆ ಯಾನಿನಿ ಒಂಜಿ ತರಕಾರಿದ ಕಜಕ್ ಮಂತೊಂದುಲ್ಲೆ ಐತೊಟ್ಟಿಗೆನೆ ಅಟಿಲ್ ಮಂತೊಂದು ಇತ್ತಿಲಕಾನೆ ನಿಕ್ಲೆಗ್ ಒಂಜಿ ವಾಸ್ತು ಟಿಪ್ಸ್ ಎಲ್ಲ ಅಂಚೆನೆ ಒಂಜಿ ಮ್ಯಾನಿಫೆಸ್ಟೋ ನಂಬರ್ಲ ಕೊರ್ಪ್ಯಾನು ಅಂಚೆನೆ ಇನಿ ಗಣರಾಜ್ಯೋತ್ಸವತ ಮಾತಿರಿಲ್ಲ ಗಣರಾಜ್ಯೋತ್ಸವ ಪರ್ಬದ ಹಾರ್ದಿಕ ಶುಭಾಶಯಲು ಅಂಚೆನ ಜೋಕುಲ್ಲ ಇಲ್ಲಡುಲ್ಲ ರಜೆ ಜೋಕ್ಲೆಗ್ ಸೊ ಜೋಕುಲು ಇತ್ತಿನ ಎಂಕ್ಲ ಮಸ್ತ್ ಖುಷಿ ಆಪುಂಡು ಯಾನ್ ಒರ್ತಿ ಉಪ್ಪುನೆಕ್ ಜೋಕುಲು ಇತ್ತನ ಮಸ್ತ್ ಖುಷಿ ಆಪುಂಡು ಅಂಚ ಸೊ ಇನಿ ಅಟಿಲದೊಟ್ಟಿಗೆ ನಿಕ್ಲೆಗ್ ವಾಸ್ತು ಟಿಪ್ಸ್ ಎಲ್ಲ ಅಂಚೆನೆ ಮ್ಯಾನಿಫೆಸ್ಟೋ ನಂಬರ್ ಬೊಕ ವಾಸ್ತು ಟಿಪ್ಸ್ ಜಾಸ್ತಿ ಅನ್ನನ ಯಾನ್ ತರಕಾರಿ ವಾದಿನ ತಿನ್ಪೆತ್ತುಲೆ ಅವೇ ದಿನ ಯಾನ್ ನಿಕ್ಲೆಗ್ ವಾಸ್ತು ಟಿಪ್ಸ್ ಕೊರ್ಪೆದೆ ಪಂಡ ಮೀನ್ ಮಾಸ ಇತ್ತಿನ ಎಂಕಲ ನಿಕ್ಲೆ ಕೊರ್ರೆ ಒಂಥರ ಎಡ್ಡೆ ಆಪುಜಿ ಐಕೆ ನನ್ನ ಡಿಸೈಡ್ ಮನ್ಪೆ ವಾಸ್ತು ಟಿಪ್ಸ್ ಯಾನ್ ಮಂಡೆ ತಿನ್ಪುಜೆನು ಗುರುವಾರ ತಿನ್ಪುಜೆ ಶುಕ್ರವಾರ ತಿನ್ಪುಜೆ ಸೊ ಯಾನ್ ಮಂಡೆ ಗುರುವಾರ ಬೊಕ ಶುಕ್ರವಾರ ಈ ಮೂಜಿ ದಿನ ಯಾನು ವಾಸ್ತು ಟಿಪ್ಸ್ ಕೊರ್ಪೇನು ಅಂಚೆನೆ ಇನಿಲ ಒಂಜಿ ಶುಕ್ರವಾರದ ದಿನ ವಾಸ್ತು ಟಿಪ್ಸ್ ಕೊರ್ಪೇನು ಅಂಚೆನೆ ಒಂಜಿ ಮ್ಯಾನಿಫೆಸ್ಟೋ ನಂಬರ್ ಬೊಕ ಈ ಮ್ಯಾನಿಫೆಸ್ಟೋ ನಂಬರ್ ಪಂಡ ಅವೇನು ಕಂಪ್ಲೀಟ್ ಆದ ಟ್ರಸ್ಟ್ ಮನ್ಪುಡು ಬಿಲೀವ್ ಮನ್ಪುಡು ಈ ಒಂಜಿ ಯಾನ್ ಒಂಜಿ ನಂಬರ್ ಯೂಸ್ ಮನ್ಪುನಕ್ಕೆ ಕೊಂಚ 100% ರಿಸಲ್ಟ್ ತಿಕ್ಕೊಂಡು ನಮ್ಮ ಪಾಸಿಟಿವ್ ಅದು ಥಿಂಕ್ ಮಂತನ ಮಾತ್ರ 100% ರಿಸಲ್ಟ್ ಬರ್ಪಿನಿ ಸೊ ಮ್ಯಾನಿಫೆಸ್ಟ್ ಪಂಡದಾದ ನೆತ್ತ ಬಗ್ಗೆ ದಾದ ಕಂಪ್ಲೀಟ್ ಡೀಟೇಲ್ಸ್ ಎತ್ತೋನ ನಿಕ್ಲಿಗುಂಡತ ನಿಕೋಲಾ ಟೆಸ್ಲಾ ಪನ್ಪುನ ಒಂಜಿ 369 ಟೆಕ್ನಿಕ್ ಯೂಟ್ಯೂಬ್ ಸರ್ಚ್ ಕೊರ್ದು ತುಲೆ ಸೊ ಮ್ಯಾನಿಫೆಸ್ಟ್ ಪಂಡ ದಾದ ಅಂದು ನಿಕ್ಲೆ ಗೊತ್ತಾಪುನು ಹೆಚ್ಚಿನಕ್ಲೆಗ್ ಐತ ವಿಷಯ ಆತು ಗೊತ್ತಾಪುಜಿ ಐಕೋಸ್ಕರ ಯಾನ ನಿಕ್ಲೆಗ್ ಗೊತ್ತಿಜ್ಜಂದಿ ನಕ್ಲೆಗ್ ಒಂಜಿ ಕಂಪ್ಲೀಟ್ ಅದು ಎಕ್ಸ್ಪ್ಲೇನ್ ಮಂತ್ ಪನ್ಪಿನಿ ಆ ಒಂಜಿ ನಂಬರ್ ನಮ್ಮ ಒಂಜಿ ಯೂಸ್ ಮಂತ್ ನಮ್ಮ ಡೈಲಿ ಲೈಫ್ ಎಂಚ ಪೂರ ಚೇಂಜಸ್ ಬರ್ಕೊಂಡು ಎಂಚಿನ ಪೂರ ಹಾಕೊಂಡು ಪಂಡದು ಆ ಒಂಜಿ ನಂಬರ್ ನಾನು ನಿಕ್ಲೆ ಕೊರ್ಪಿನಿ ಸೊ ಲಾಸ್ಟ್ ವೀಕ್ ಎನ್ನ ಒಂಜಿ ಬ್ಲಾಗ್ ಕೇಂದಿತ್ತಿರು ಒಂಜಿ ಎಜುಕೇಶನ್ ನಂಬರ್ ಕೇಂದಿರು ಅಂಚ ಮಸ್ತ್ ಜನತ ಒಂಜಿ ಡ್ರೀಮ್ ಉಪ್ಪುಂಡು ಒಂಜಿ ಸ್ವಂತ ಇಲ್ಲು ಉಪ್ಪುಡು ಪಂಡದು ಸೊ ಐಕ್ ಪೂರ ಒಂಜಿ ನಂಬರ್ ಕೊರ್ಪೆ ಅಂಚಿನ ಒಂಜಿ ನಿಕ್ಲೆಗ್ ಒಂಜಿ ಎಮರ್ಜೆನ್ಸಿ ದಾದಾಂಡಲ ಒಂಜಿ ಹೆಲ್ಪ್ ಬೋಡಿಕ್ನಂಡ ಐಕ್ಲ ಒಂಜಿ ನಂಬರ್ ಕೊರ್ಪೆ ಸೊ ಈತ್ ಪೂರ ಪನ್ನಗ ಯಾನ್ ಒಂಜಿ ಅಟಿಲ್ದ ನಡುಟೆ ನಿಕ್ಲೆಗ್ ಒಂಜಿ ಪನ್ನೊಂದು ಕೊಪ್ಪೆನ ಸೊ ಈ ಒಂಜಿ ನಂಬರ್ ಕೊರ್ನಾಗ ಪಾಪ ಕೆಲದಕ್ಕಲು ಕನ್ನಡದಕ್ಕಲ್ಲ ಬೈದೇರು ಎನ್ನಿಟ್ಟು ಅಕಲು ಪನ್ಪೇರು ಕನ್ನಡ ಮನ್ಪುಲೆಂದು ಪನ್ನೊಂದುಲಿರು ಸೊ ಯಾನ ಆ ಒಂಜಿ ವಿಷಯ ಪನ್ನಗ ಯಾನ್ ಇಂಗ್ಲೀಷ್ ಮಿತ್ತಡು ಟೈಪ್ ಮನ್ಪುಯಾನ ಉಂದು ದಾದೇಕ್ ಪಂಡದು ಆ ಒಂಜಿ ನಂಬರ್ ಐಟ್ ಎನ್ನ ಒಂಜಿ ಡಿಸ್ಪ್ಲೇಡ್ ಬರ್ಪುಣುತುಲೆ ಆ ನಂಬರ್ನ ನಿಕ್ಲು ಫಾಲೋ ಮನ್ಪುಲೆ ಬೇರೆ ದೀತೆ ಒಂದು ಕಾಂಡದ ಪೊರ್ತು ಉಪ್ಪು ಬೇರೆ ಬರ್ತನು ಅಂಚನೆ ಯಾನು ಇನಿ ಒಂಜಿ ಕೆಂಪುದ ಪದಕೆ ಸೊಪ್ಪು ಪತ್ತೊಂದು ಬೈದ್ಯಾನು ಅಂಚನೆ ಊರ್ದೊಂಜಿ ಬೆಂಡೆಕಾಯಿ ನೆತ್ತೊಂಜಿ ಶೋಕದೊಂಜಿ ಗಸಿ ಮನ್ಪೆನು ಊರ್ದ ಬೆಂಡೆಕಾಯಿದೊಂಜಿ ಟೇಸ್ಟ್ ಬೇತೆ ಪುಣದ ಅಂಚ ನೆತ್ತೊಂಜಿ ಗಸಿ ಮನ್ಪೆ ಅಂಚ ಕೆಂಪುದ ಒಂಜಿ ಪದಪೆದೊಂಜಿ ಒಂದು ಸೊಪ್ಪು ಮನ್ಪೆ ಪಂಡದು ಖುಷಿ ಆಪುಂಡು ಉಂದು ಅಂಡ ಸೊಪ್ಪು ಅಂಡ ಎನ್ನ ಮಗೆ ಇತ್ತೆ ತಿನ್ನೊಂದುಲ್ಲೆ ಎಲ್ಲಿಯ ಮಗೆ ದುಂಬು ತಿನ್ನೊಂದಿಜ್ಜಂಡಾಯೆ ಮಸ್ತ್ ಉಮ್ಮಂತುಂದು ಇತ್ತೆ ಇತ್ತೆ ಅನ್ನ ಇಟ್ಟು ಏತು ಪೂರ ಬೆನಿಫಿಟ್ಸ್ ಉಂಡು ತಿನ್ನ ಪೂರ ಪಂಡಿ ಬಕಾಯಿ ಒಂತೆ ತಿನ್ನೊಂದುಲ್ಲೆ ಅಂಚ ಜೋಕ್ಲೆಗ್ ತರಕಾರಿ ತಿನ್ನನಿ ಜೋಕ್ಲೆಗ್ ಒಂಜಿ ಅಕ್ಲೆಗ್ ತಕ್ಕ ಟೇಸ್ಟ್ಗೆ ತಕ್ಕ ಮನ್ಪುನನೆ ಒಂಜಿ ಅಪ್ಪೆಲ ಒಂಜಿ ಬಾರಿ ಒಂಜಿ ಮಲ್ಲ ಪ್ರಯಾಸದ ಬೇಲೆ ಅಂಚ ಡೈಲಿ ಲೈಫ್ ನಮ್ಮ ಒಂದು ಸೊಪ್ಪುಲ ತಿಂದು ನಡ್ಡೆ ಏಪಲ ಮೀನ್ ಮಾಸ ತಿನ್ಪುನೆಕ್ ತರಕಾರಿ ತಿನ್ನಲ್ಲ ನಮ್ಮ ಖಾತೆ ಒಂಜಿ ಬೆನಿಫಿಟ್ಸ್ ಉಪ್ಪುಂಡು ಅಂಚ ಸೊ ಯಾನೈತೆ ಒಂದೊಂಜಿ ಪಟ ಅಂದು ಕಟ್ ಮನ್ಪೇನು ಫ್ರೆಶ್ ಉಂಡು ಬದುಪೆ ನಮಸ್ತೆ ಸೋನು ನಮಸ್ತೆ ಬನ್ನೊಂದುಲ್ಲಿ ಸೋನು ಇತ್ತೆ ಶಾರ್ಟ್ಸ್ ಸೋನು ಬರೋಂದಿಜ್ಜೆ ಬೇರೆ ಬರೋಂದಿಲ್ಲ ಹೈಯೆಸ್ಟ್ ಅಂಚ ಮೇರೆಗಳೊಂಜಿ ಬಾರಿ ಖುಷಿ ಆಗ್ತದೆ ಎನ್ನ ಯಜಮಾನ್ರಿಗೆ
ಪುರಾಣಿ ಕಮೆಂಟ್ಸ್ಡ್ ಒರ್ತಿ ಕೇಂಡಿರು ಮೇಡಮ್ ಇದನ್ನ ರೆಂಟ್ ದನ ಓನಿಲ್ಲ ಅಂದ್ ಕೇಂಡಿರು ಎನ್ನ ಓನಿಲ್ಲ ನಿಕ್ಲು ಎನ್ನ ಒಂಜಿ ಹೌಸ್ ವಾರ್ಮಿಂಗ್ ಪೂರ ವಿಡಿಯೋ ಉಂಡಾಯ್ಟ್ ಎನ್ನ ಒಂಜಿ 1 year ದುಂಬು ಪಾಡ್ದಿನ ತೂಲಿ ನೆಕ್ಸ್ಟ್ ಮಂತ್ಗೆ 22nd ಎಂಕ್ಲ ಈ ಲಗು ಬತ್ತದು ಹೊಸತ್ತು ಇಲ್ಲದೆತ್ತದು ರೆಡ್ ರೋಸ್ ಶಾಪ್ ಉಂಡು ಅಂಚ 22nd ಆತೀನಿ ಅಂಚ ಎಂಕ್ಲ ಇಲ್ಲೊಕ್ಕೆಲ್ದ ಪೂರ ವಿಡಿಯೋ ಪೂರ ತೂತು ಜರ್ ತೂಲೆ ಪ್ರತಿಯೊರಿಯನಲ್ಲ ಒಂಜಿ ಕನಸುಪ್ಪುನು ರೆಂಟ್ದು ಇಲ್ಲದಕ್ಲೆಗ್ ಒಂಜಿ ಸ್ವಂತ ಇಲ್ಲ ಉಡ್ಪಣ್ಣದು ಕೆಲದಕ್ಲೆ ಕಾಸು ಇತ್ತನಲ್ಲ ಎತ್ತುಜಿ ದೆಪ್ಪೆರೆ ಅಂಚ ಪೂರ ಉಪ್ಪುನು ಮಸ್ತ್ ಪ್ರಾಬ್ಲಮ್ಸ್ ಉಪ್ಪುನು. ಸೊ ನಮ್ಮ ಆ ಒಂಜಿ ಇಲ್ಲು ದೆಪ್ಪೊಡಾಂಡ ದಾದಪುರ ಮನ್ಪೊಡು ದಾದಪುರ ಟೆಕ್ನಿಕ್ ಯೂಸ್ ಮನ್ಪೊಡು ಒಂದು ಪನ್ಪೆನ್ ನಿಕ್ಲಿಗೆ ಮ್ಯಾನಿಫೆಸ್ಟ್ ನಂಬರ್ಡ್ ಉಂಡತ ನಿಕ್ಲಿಗೆ ಮ್ಯಾನಿಫೆಸ್ಟೆಡ್ ಅಂದೇ ಎತ್ತು ಬಕ್ಕ ನಿಕ್ಲೊಂಚೂರು ಎಫರ್ಟ್ಲ ಮನ್ಪೊಡು ಬಿಲೀವ್ಲ ಟ್ರಸ್ಟ್ಲ ಮನ್ಪೊಡು ಅಂಚನೆ ಒಂಜಿ ಕುಲ್ದಿನಡೆಗೆ ಹೋಲ ಬರ್ಪುಜಿ ನಮ್ಮ ವರ್ಕ್ಲ ಮಂತೊಂದು ಉಪ್ಪುಡು ವರ್ಕ್ದೊಟ್ಟಿಗೆ ನಮಕ್ ಲಕ್ಕಲ ಮಿರಾಕಲ್ ಪೂರ ಆವಂದೆ ಪೋಪುನ ಆ ನಂಬರ್ಡ್ ಅಂಚದು ನಿಕ್ಲಿಗೆ ಕೆಲವದ ಜೋಕುಲು ಎಜುಕೇಷನ್ ಪೂರ ಮಸ್ತ್ ಡಲ್ ಉಪ್ಪುವ ಅಂಚನೆ ಒಂಜಿ ಇಲ್ಲಡೆ ಏತು ಬೆಂದಿನಲ್ಲ ಕಾಸು ಬರ್ಪುಜಿ ಉಂತುಜಿ ಅಂಚಿನಕ್ಲಿಗೆ ಪೂರ ಒಂಜಿ ಯಾನು ನಂಬರ್ ಪನ್ಪೇನು ಯಾನು ಮುಲ್ಪಾಡ್ದು ಒಂದು ಪೂರ ಕಟ್ ಮಂತದ ಇವಾಗ ಉಲ್ಲೇ ಪೋದ ಆನಾಗ ಉಂತುದು ಪನ್ಪೇನು ಒಂಜಿ ನಂಬರ್ ಏನು ಪನ್ಪೇನು ಆ ನಂಬರ್ ನಿಕ್ಲು ಫಾಲೋ ಮಾಡ್ತೀವಿ ತುಲೆ ಇತ್ತೆ ಮಸ್ತ್ ಜನ ಏನೊಂಜಿ ಸಬ್ಸ್ಕ್ರೈಬರ್ ನಕಲು ಫ್ರೆಂಡ್ಸ್ ಎಲ್ಲ ಇನ್ಸ್ಟಾಗ್ರಾಮ್ ಚಾಟ್ ಮಂತೊಂದಲ್ಲಿ ಇಂಚೆನೆ ಮಸ್ತ್ ಜನ ವಾಟ್ಸಪ್ಗ್ಲ ಬೈದೆ ಕಾಲ್ ಮಂತ್ ಪಾತಿರೊಂದಲ್ಲಿ ಮಸ್ತ್ ಖುಷಿ ಆಗ್ಬಿಡು ಲೇಡೀಸ್ ಅಂಚೆನೆ ಒಂಜಿ ನಮ್ಮ ಒಂಜಿ ಸುಖೇತಾಡುವ ಪಂಪಿನಾರ್ಲ ಒಳ್ಳೆದು ಆರ್ಲೆನ್ನ ಇಂಚ ರೀಸೆಂಟ್ಲಿ ಅದು ವಿಡಿಯೋ ತಗೊಂಡಿರ್ಗೆ ಅಂಚ ಆರು ಪಂಪಿನ ಮಸ್ತ್ ಖುಷಿ ಆಗ್ಬಿಟ್ಟು ವಿಡಿಯೋ ತೀರ ನ್ಯಾಚುರಲ್ ಅದು ಪರ್ ಅಂಚನೆ ಪೂರ ವಿಷಯ ಎಲ್ಲ ಪನ್ಪರ ಎಡ್ಡೆ ವಿಷಯ ಅಂತ ಪನ್ಪೇರು ಮಸ್ತ್ ಅಪ್ರಿಷಿಯೇಟ್ ಮನ್ಪೇರು ತುಲೆ ನಿಕ್ಲೊಂಜಿ ಎಡ್ಡೆ ಒಂಜಿ ಫೀಡ್ಬ್ಯಾಕ್ ದಿಕ್ಕಿನಾಗ ಎಂಕ್ಲೆಗ್ಲೊಂಜಿ ಮಸ್ತ್ ಖುಷಿ ಆಪುಂಡು ಅಟ್ಲೀಸ್ಟ್ ಒಂಜಿ ನಿಕ್ಲೆಗೆ ಹೆಲ್ಪ್ ಆಪುನತ್ತ ಅಂಚನೆ ಎಂಕ್ಲೊಂಜಿ ವಿಡಿಯೋ ಒಂಜಿ ಖುಷಿ ಆಪುನತ್ತ ಪಂಡದು ಅಂಚ ಬಕ್ಕ ಪಾಪ ಆರು ಪಂಡೇರು ಅಂದಾದ ಗೊತ್ತುಂಡ ಬಿಸಲೆಲ್ಲ ಯೂಸ್ ಮನ್ಪುಲೆಂದು ಪಂಡೇರು ನಾನ್ ಸ್ಟಿಕ್ ಹಿಡ್ದು ಬಿಸಲೆ ಯೂಸ್ ಮನ್ಪುಲೆಂದು ಬಿಸಲೆ ಯೂಸ್ ಮನ್ಪೊಲಿಂಕ್ ದೇಪಣ ದುಮ್ಮು ಮಂತೊಂದಿತ್ತೇನು ಹೊರ ಮಂತೊಂದುಪ್ಪುನಾಗ ಅವು ಒಂದು ಮಣ್ಣದ ಕೆಲವದ ಒಂದು ಉಪ್ಪುಂಡದ ಅಂಚನೆ ತೆಲಿಟೆ ದೀದಿತ್ತೆ ಮೂಜಿ ದಿನ ತೆಲಿಟೆ ದೀದು ಉಪ್ಪೆರ ಉಪ್ಪುಂಡು ಅಂಚ ಅವು ಯಾನು ಯೂಸ್ ಮನ್ಪುನ ಹೊರ ಟಪ್ಪ ಬುಡದಿತ್ತನು ಅವು ಗ್ಯಾಸ್ ಸ್ಟವ್ಗ್ಲ ಮಸ್ತ್ ಒಂದು ಅದಿತ್ತನು ತಾಗದಿತ್ತನು ಅಂಚ ಇತ್ತೆಲ್ಲ ಎನ್ನ ಗ್ಲಾಸದ ಗ್ಯಾಸ್ ಸ್ಟವ್ ಸೊ ಬಾರಿ ಕೇರ್ಫುಲ್ ಆಗಿ ಉಪ್ಪುಡು ದೇಪಣ್ಣ ಅವು ಪುಡಾಣದ ಒಂದು ಗ್ಯಾಸ್ ಸ್ಟವ್ ಗ್ಲಾಸ್ ದತ್ತ ಸೊ ಐಕ್ಲ ಒಂತೆ ಹೀಟ್ ಅನ್ನಗ ಹಿಂಗಾಪುಂಡು ಅಂಚದು ಇಜಿನ ಇಂಕ್ಲ ಮಸ್ತ್ ಇಷ್ಟ ಅಂಚ ಓಲ ಒಂಜಿ ಕಜಿತ್ ಮನ್ಪುನ ಒಂಜಿ ನಮ್ಮ ಒಂಜಿ ಕರಬಿಸಲದ ಮನ್ಪುನೆ ಅವು ಒಂಜಿ ಟೇಸ್ಟ್ ಬೇತೆನೆ ಉಪ್ಪುಂಡು ಅಂಚಿನ ಒಂಜಿ ಕಲ್ಲುದೆಟ್ಟು ಮಸಾಲೆ ಪಡ್ದ ಕಡೆನಾಗ ಟೇಸ್ಟ್ ಬೇತೆ ಮಿಕ್ಸಿದೆಕ್ಕಲ ಐಕಲ ಡಿಫ್ರೆನ್ಸ್ ಆತಿ ಕಲ್ಲಡ ಕಡೆನೆ ಕೊಂತ ಟೇಸ್ಟ್ ಜಾಸ್ತಿ ಅಂಚೆನೆ ಬಿಸಲೆಡ್ ಮಂತಿನ ಕಜಿಪು ಟೇಸ್ಟ್ ಸೂಪರ್ ಉಪ್ಪುಂಡು ನಮ್ಮ ಹಿರಿಯಕುಲ್ ಪುರ ಅಂಚೆನದ ಬಿಸಲೆಡ್ದ ಮಂದಿ ದುಂಬು ಪುರ ಈ ನಾನ್ ಸ್ಟಿಕ್ ಪುರ ಹೋಲಿತ್ತು ಅಂಚ ಆರು ಪಂಡೇರು ಅವು ಯಾರು ನಮ್ಮ ಯೂಸ್ ಮಾಡ್ತೇನು ಅವೆಲ್ಲ ನನ್ನ ಮೂಜಿ ದಿನ ಒಂದೇ ತೆಲಿತೆ ಜೀವಡಾಕು ಯಾರು ದುಂಬ ಯೂಸ್ ಮಾಡ್ಕೊಂಡಿದ್ದೆ ಬಕ್ಕ ಅವರ ಕುಡಾಣ ಸಹ ಒಕ್ಕಡದ ಹೇಗೆ ರೆಸ್ಟ್ ಬೇಕು ಮಾಡ್ಕೊಂಡಿದ್ದು ಅಂಚ ఇది ಕೆಂಪು ಬದುಕೆ ಶೋಕಾಪುನಿ ಮೊರನಿ ಪಚ್ಚೆ ಬದುಕೆ ಇಟ್ಟುನಿ ಅಂಚೆನೆ ಅನ್ನೊಂಜಿ ಮೆರ್ನ ಯಜಮಾನ್ರೊಂಜಿ ಕೋಟದಲ್ಲಿ ಶಾರ್ಟ್ ಮಕ್ಕರ ಹಾಪುನಿ ಎಂಕುಲ ಕುಡದ ಎಂಕುಲ ಪಿರೋದ ಬ್ಯಾಕಪ್ ದ ಸಿನ್ನ ನಿಕ್ಲಿಗೆ ಶಾರ್ಟ್ಸ್ ಪಾಡುವ ಎಂಕುಲ ಎಷ್ಟು ಸಲ ರೀಟೇಕ್ ಮಾಡ್ಕೊಬಣ್ಣದು ಅವ್ರು ಬ್ಲೂಪರ್ ಸೀನ್ ಉಂಡದು ಅವು ಖುಷಿ ಆಗ್ಬಿಡು ಕ್ಲಿಯರ್ ಆರೊಂಜಿ ಆ ಒಂದು ಸೀನ್ ಎಷ್ಟು ಸಲ ಮನ್ಸುದೇರಂದಿದ್ದಿ ಅವಲ್ಲಿ ಲಕ್ಕೊಂದು ಬರ್ಪಿನ ಸೀನ್ ಬಕ್ಕ ಆರ ನೆರ್ಪುನ ಸೀನ್ ಉಂಡತ ಅವರು ತೆಲಿಪುನ್ ಗೊತ್ತಾಡ ತೆಲಿತದ ಮಂತೀನಿ ನೆರ್ಪುನ ಸೀನನ್ನು ತೆಲ್ತದ ಬಂದಿತ್ತೇರು ಅವೊಂಜಿ ಮುಜಿನಾಲ್ ಟೇಕ್ ಆಯ್ಬಕ ಸರಿಯಾದ ಬೈದು ಐಕ್ ಯಾನದಾರ ಅಂತ ಗೊತ್ತಿನ ಅರೇನು ಬೆರಿ ಪಡ್ತಾಯಿ ಆ ಕ್ಯಾಮರಾದು ಯಾನು ಅರ್ನ ಎದುರು ಉಂಟಲ್ಲ ಕಂಚ ಅಂಡ ಆಕ್ಟಿಂಗ್ಲ ಬಂತೀನಿ ಆಕ್ಟಿಂಗ್ಲ ಐಕದಕ್ಕ ಟೆಕ್ನಿಕ್ ಗೊತ್ತಿದ್ದ ಮಾತ್ರ ನಾನು ಅರ್ನ ಒಂಜಿ ನ್ಯಾಚುರಲ್ ಆಗಿ ಬೈದೇನೆ ಐಕ್ ಕಮೆಂಟ್ಸ್ ಎಲ್ಲ ಬೈದೇನೆ ನ್ಯಾಚುರಲ್ ಆಕ್ಟಿಂಗ್ ಆಯ್ತು ನಿಮ್ದು ಅಂಚ ನಿಖನ ಪುರ ಎಡೆಡ್ಡೆ ಒಂಜಿ ಅಪ್ರಿಷಿಯೇಟ್ ಮಾಡ್ತದೆ ಫೀಡ್ಬ್ಯಾಕ್ ಕೊಡ್ತಾರದ ಅವಾಗ ಎಂಪ್ಲಾಯ್ಗಳು ಒಂಜಿ ಖುಷಿ ಆಪುಂಡು.
ಬಿ ಅಂದ್ಕೊಂಡು ನಿಕ್ಲಿಗೆ ಇತ್ತೆ ಮ್ಯಾನಿಫೆಸ್ಟ್ ನಂಬರ್ ಕೊಪ್ಪಾನು ಲೈಫ್ ಮಸ್ತ್ ಕೆಲವು ಒಂಜಿ ಮಿರಾಕಲ್ ಆವಡಾಂಡ ನಮ್ಮ ಹೆಚ್ಚಿನಕ್ಲಿಗೆ ಏನಾಗ ಪಂಡೆತ ಜಾಬ್ ಆಪರ್ಚುನಿಟಿ ಅವಾರ್ಡು ಅಂಚೆನೆ ಒಂಜಿ ಪ್ರಪೋಸಲ್ ಬರೋದಿನಕ್ಲಿಗೆ ಪ್ರಪೋಸಲ್ ಬರ್ರೆ ಅಂಚೆನೆ ಒಂಜಿ ಮನಿ ಅಟ್ರಾಕ್ಟ್ ಮನ್ಪೆರೆ ಪ್ರತಿ ಒಂಜೊಂಜಿಗೆ ನಂಬರ್ ಉಪ್ಪುಡು ಸೊ ನಿಕ್ಲ ಲೈಫ್ ಅದಾಂಡಲ ಒಂಜಿ ಮಿರಾಕಲ್ ಆವಡಾಂಡ ಒಂಜಿ ನಂಬರ್ ಕೊರ್ಪೆನು ಆ ನಂಬರ್ನು ಲೆಫ್ಟ್ ದ ಕೈಟ್ ಬ್ಲೂ ಇಂಕ್ ಪೆನ್ ಬರೆಯೋಡು 4418 ನಿಕ್ಲ ಲೈಫ್ ಚೇಂಜಸ್ ಬರ್ಪುಂಡು ಈ ಒಂಜಿ ನಂಬರ್ ಒವೇ ಒಂಜಿ ನಂಬರ್ ಏನು ಕೊರ್ಪುನ ದೇನು 100% ಟ್ರಸ್ಟ್ ಮನ್ಪುಲೆ ಬಿಲೀವ್ ಮಂತ್ಜಿನಾಂಡ ಒವೇ ಒಂಜಿ ರಿಸಲ್ಟ್ ತಿಕ್ಕುಜಿ ರಿಸಲ್ಟ್ 0 ತಿಕ್ಕುನು 100% ಅದು ಟೆಕ್ನಿಕ್ ಯೂಸ್ ಮನ್ಪುಲೆ ಬಕ್ಕ ಬರ್ತದೆ ನಿಕಲ ಲೈಫ್ ಚೇಂಜಸ್ ಆನಗ ಆ ಒಂಜಿ ಮಿರಾಕಲ್ ಆನಗ ಖಂಡಿತವಾದಲ್ಲ ಎನ್ನ ಒಂಜಿ ವಿಡಿಯೋಡಿ ಬರ್ತದ ಒಂಜಿ ಕಮೆಂಟ್ಸ್ ಪಾಡ್ಲೆ ಎಸ್ ಎಂಕಲ ಲೈಫ್ ಮಿರಾಕಲ್ ಆಂಡ್ ಪಂಡದು ದೇಪಣ್ಣ ಏನನ್ನ ಮಸ್ತ್ ಜನ ಎತ್ತೋ ಜನ ತೂತಿನ ಕುಲ್ಲುಲ್ಲೇರು ಈತೆ ಮುರಣೆಂಜಿ ಅನ್ನೋ ಒಂಜಿ ಕಮೆಂಟ್ಸ್ ಅಮಿತ ಸಂಜೀವ್ ಒಂದು ಬತ್ತೇರು ಆರೆನ್ನ LICದ ಕೊಲ್ಲಿಗು ಸೊ ಆರ್ ಈತ ಸಮಯ ತೂದು ಇಜ್ಜಾಣ ತೋಜೋಡು ಸೊ ಯಾನ್ ಅಕ್ಲೆ ಪೂರ ಏರೆಲ್ಲ ಪಂತ ಜನ ಯೂಟ್ಯೂಬರ್ ಸೊ ಎನ್ನ ಒಂಜಿ ಈ ಒಂಜಿ ವಿಡಿಯೋ ಉಂಡತ ಇತ್ತೆ ಪೂರ ಕಡೆಕ್ ರೀಚ್ ಆವೊಂದು ರೆಕಮೆಂಡೇಶನ್ ಪೋನುಂಡು ಸೊ ಆರ್ ಮುರಣಿ ಬತ್ತದ ಕಮೆಂಟ್ಸ್ ಪಂಡೇರೆ ಹಾಯ್ ದೀಪ ಯಾನ್ ನಿನ್ನ LICದ ಕೊಲ್ಲಿಗೆ ಪಡ್ಡದು ಸೊ ಮಸ್ತ್ ಖುಷಿ ಆಪುನು ಪೂರ ಅಕ್ಲು ಪೂರ ತೂತೇರೆ ನನ್ನ ನೇಚರ್ ಪೂರ ಅಕ್ಲೆ ಗೊತ್ತು ನಾನು ದುಮ್ಮೊಂಥರ ಮರಲು ಗುದ್ದೆಲ್ಲಕ ನಿಂತೀನಿ ಮಸ್ತ್ ಫನ್ನಿ ನೇಚರ್ ಎನ್ನ ಅಂಚ ಬೊಕ್ಕ ಪಣ ಒಂಜಿ ಗಟ್ಟಪುಣ ಒಂಜಿ ಮನುಷ್ಯನ ಒಂಜಿ ಗಟ್ಟಪುಣ ಆವ ಗಟ್ಟಡ್ ಒಂಜಿ ಲೈಫ್ ಚೇಂಜ್ ಅವನ್ ಬಂದಾಗ ಬಕ್ಕ ನಮ್ಮ ಒಂಜಿ ಬಿಹೇವಿಯರ್ ಚೇಂಜಸ್ ಆನಾಗ ಒಂಜಿ ಮಿರಾಕಲ್ ಆವೊಂದು ಬರ್ಪುನು ಸೊ ಯಾನು ಈ ಒಂಜಿ ಮ್ಯಾನಿಫೆಸ್ಟ್ ನಂಬರ್ನು 2 ವರ್ಷ ಒಂದು ಬರ್ಪುನು ನೆಕ್ಸ್ಟ್ ಮಂತ್ಗೆ 2 ವರ್ಷ ಒಂದು ಬರ್ಪುನು ಎನ್ ಪಂಡದ ಎನ್ನ ಪಣ್ಣ ನಮ್ಮ ಒಂಜಿ ಮ್ಯಾನಿಫೆಸ್ಟ್ ನಂಬರ್ ಒಂದು ಎಫೆಕ್ಟ್ ಆವಡಾಂಡಲ್ಲ ನಮ್ಮ ಇಮಿಟ್ ನಮ್ಮ ಒಂಜಿ ಕಾರ್ಯ ಮಂತೊಂದು ಒಪ್ಪೋಡು ಅಪಗಾಂಡ ನಮಕ್ ಒಂತೆ ಯೂನಿವರ್ಸ್ ನಮಕ್ ಒಂತೆ ರಿಸಲ್ಟ್ ಕೊರ್ಪುನು ಒಂತೆ ನಮ್ಮ ಎಫರ್ಟ್ ಕೊರ್ಪುನು ಬಕೊಂತೆ ನಮ್ಮ ಗುಡ್ ಡೀಡ್ ಎಡ್ಡೆ ಒಂಜಿ ಬೇಲೆ ನಮ್ಮ ಮನಸ್ಸದ ಒಂಜಿ ಎಡ್ಡೆ ಒಂದು ಒಳ್ಳೆತನ ಅನ್ಕೊಂಡ್ಬಿರುತ್ತ ಆ ಒಂಜಿ ಈ ಮೂಜಿ ಕನೆಕ್ಟ್ ಆನಾಗ ನಮ್ಮ ಎಣ್ಣಿನ ಬೇಲೆ 100% ರಿಸಲ್ಟ್ ಕೊರ್ಪುಂಡೆ ಸೊ ಯಾನು ಇಲ್ಲಗೋಸ್ಕರ ಯಾನು ಏತು ವರ್ಷ ಯಾನು ಎಫರ್ಟ್ ಬೈದೆ ಏತು ವರ್ಷ ಯಾನು ಎನ್ನ ಒಂಜಿ ಕನಸಿತ್ತಿನ ಎಂಕೊಂಜಿ ಸ್ವಂತ ಇಲ್ಲ ಹೊಡು ಸೊ ಯಾನು ಫೈನಾನ್ಷಿಯಲ್ ಗ್ರೋತ್ ಆದಿತ್ತೆ ಯಾನು ಅಲ್ಪಡ್ದು ಫೈನಾನ್ಷಿಯಲ್ ಗ್ರೋತ್ ಆದೇ ಈ ಇಲ್ಲದೆ ಪೆರ ಕಾರಣ ಏನು ಸೊ ಯಾನು ಈ ಆ ಗ್ರೋತ್ ಆಯರ್ಲ ಯಾನು ಕೆಲವೊಂಜಿ ನೆಕ್ಸ್ಟ್ ಬ್ಲಾಗ್ ಯಾನು ವಾಟರ್ ಟೆಕ್ನಿಕ್ ಪನ್ಪೇನು ಒಂಜಿ ನಂಬರ್ ಸೊ ಯಾನು ಇಲ್ಲದೆ ಪೆರೆ ವಾಟರ್ ಟೆಕ್ನಿಕ್ ಮಲ್ದೆ ಅಂಚನೆ ಒಂಜಿ ಬಾಬಾಲ್ನ ಸಾಯಿ ಸಚ್ಚರಿತು ಓದೊಂದಿತ್ತೆ ಅರೆಲ್ಲ ಮಸ್ತ್ ನಂಬೊಂದಿತ್ತೇನು ಕಟೀಲ್ ದಪ್ಪೆನ್ ನಂಬೊಂದಿತ್ತೆ ಅಂಚನೆ ಐತೊಟ್ಟಿಗೆ ಈ ಪೂರ ದೇವರನ್ನೆಲ್ಲ ಒಂಜಿ ಆಶೀರ್ವಾದ ಬಕ್ಕ ಮ್ಯಾನಿಫೆಸ್ಟ್ ನಂಬರ್ ಬಕ್ಕ ನಮ್ಮ ಒಂಜಿ ಬೇಲೆ ಈ ಪೂರ ಒಂದು ಕನೆಕ್ಟ್ ಆದುಂಡತ ನಮ್ಮ ಯೂನಿವರ್ಸ್ ನಮ್ಮ ಎಡ್ಡೆ ಮಂತದ ಪೋಣ ಯೂನಿವರ್ಸ್ ಎಲ್ಲ ಬೇಗ ಕನೆಕ್ಟ್ ಆಪು ನಮಕ್ ಬಕ್ಕೊಂಜಿ 100% ಆ ಒಂಜಿ ವಿಷಯ ನಮ್ಮ ಒಂಜಿ ಟ್ರಸ್ಟ್ ದಿನ ಕೊಂಡತ ಖಂಡಿತವಾದಲ ಪಾಸಿಟಿವ್ ಅದೇ ವೈಬ್ರೇಷನ್ ಕೊರ್ಪುನು ಪಾಸಿಟಿವ್ ಅದೇ ರಿಸಲ್ಟ್ ಕೊರ್ಪುನು ಸೊ ಎನ್ನ ಆ ಒಂಜಿ ಹ್ಯಾಪಿನೆಸ್ದ ಆ ಒಂಜಿ ಯಾನು ಕಾತೊಂದಿತ್ತಿನಂಚಿನ ಒಂಜಿ ಕ್ಷಣ ಯಾನು ಮಂತದೆ ಬುಡಿ ಯಾನು ಪ್ರತಿವರೆಲ್ಲ ಯಾನು ಎನ್ನೊಂದಿತ್ತಿನಿಂಚಿನ ಇಂಕೊಂಜಿ ಎಲ್ಲ ಮಟ್ಟದಾಂಡಲ ಇಲ್ಲಿ ದೆಪ್ಪುಡು ಪಂಡದು ಆಂಡ ಎನ್ನ ನಿರೀಕ್ಷೆಗೆ ಮೀರ್ದಿನಂಚಿನ ಒಂಜಿ ಯಾನು ಇಲ್ಲಿ ದೆತ್ತೇನು ಒಂದು ಪೂರ ನಮ್ಮ ಮಂತಿನ ಎಡ್ಡೆತನ ಮ್ಯಾನಿಫೆಸ್ಟ್ ನಂಬರ್ ದೇವರ ಅನುಗ್ರಹ ಅಂಚನೆ ಯೂನಿವರ್ಸ್ ಕನೆಕ್ಟ್ ಪೂರ ಒಟ್ಟಿಗೆ ಅದು ಯಾನು ದೇಯ್ದೇನು ಅಂಚನೆ ನಿಕ್ಲೆಗ್ಲ ಯಾನು ಒಂಜೊಂಜಿ ನಂಬರ್ ಪನೊಂದು ಪೋಪ್ಯಾನು ಮಕ್ಕ ಲೈಫ್ ಚೇಂಜಿಂಗ್ಲ ಅವನೇ ಪೋಪುನು ಸೊ ನಿಕ್ಲು ವಾ ಟೈಪ್ಡ್ ದುಂಬುಡು ಇತ್ತರ್ತುಲೆ ಅವೇನೆ ನಿಕ್ಲು ಮೈಂಡ್ಗೆ ಕನವಚ್ಚಿ ಅವೇನು ಲೆಟ್ ಗೋ ಮನ್ಪುಡು ನಿಕ್ಲ ನೈಫ್ ಏರ್ ಬತ್ತೇರು ಏರ್ ದಾದ ಮಂತೇರು ಅವೇನು ಪೂರ ನಿಕ್ಲು ಒಂಜ ನಿಕ್ಲಿಗೆ ಅಕ್ಲಿ ಮರಪೆರ ಜೀನಾಡ ನಿಕ್ಲ ಅಕ್ಲ ನಂಬರ್ನ ಡಿಲೀಟೇ ಮಂತು ಬಿಡ್ಲಿ ಮಕ್ಕ ಬ್ಲಾಕ್ ಲಿಸ್ಟ್ಗೆ ದಿಲ್ಲಿ ಆದ ಪೋಯಿನ ಘಟನೆನ ಅಕ್ಲಿನ ಅಡೆಗೆ ಲೆಟ್ ಗೋ ಮನ್ಪುಡು ಇಜಿನಾಡ ನಿಕ್ಲು ದುಂಬದನೆ ಒಂಜಿ ನೆನಪು ಮಂತೋನಿತ್ತು ನಾಡ ನಿಕ್ಲಿಗೆ ಪಾಸಿಟಿವ್ ಎನರ್ಜಿ ಖಂಡಿತವಾದ್ಲ ಬರ್ಪುಜಿ ಸೊ ನಿಕ್ಲು ಆಯ್ನಾತ್ ನಿಕ್ಲ ಲೈಫ್ ಆಯ್ನ ಕಹಿ ಘಟನೆ ಪೂರ ಮರತದು ಲೆಟ್ ಗೋ ಮಂತದು ಬರ್ಪುನಂಚಿನ ಒಂದೇನು ಆಹ್ವಾನ ಮನ್ಪೋಡು ಅಪಗಾಣ ಮಾತ್ರ ನಿಕ್ಲಿಗೆ ಒಂಜಿ ಪಾಸಿಟಿವ್ ಎನರ್ಜಿ ಬರ್ಪಿನಿ ಆ ಒಂಜಿ ಯೂನಿವರ್ಸ್ ಕನೆಕ್ಟ್ ಆಪಿನ ಅಂಚ ಬೊಕ್ಕ ಒಂಜಿ ಒವೇ ಒಂಜಿ ಸ್ಟೂಡೆಂಟ್ ನಕ್ಲಿಗೆ ಆವಡು ಅತ್ತನಾಡ ಇಂಚಿನಾಡಲ ಒಂಜಿ ಇತ್ತೆ ಜಾಬ್ ದಿಕ್ಕಂದೆ ನಕ್ಲಿ ಜಾಬ್ ಸೊ ಬ್ರಹ್ಮ ಮುಹೂರ್ತಡು ಕಾಣದ ಪುರ್ತು ಒಂಜಿ ಲಕ್ಕದು 3:05 ಗಂಟೆ ಮುಟ್ಟ ಉಪ್ಪುಣ ಆ ಟೈಮಿಂಗ್ ಇಂಡು ಲಕ್ಕದ ಒಂಜಿ ಪಿನ್ ಡ್ರಾಪ್ ಸೈಲೆಂಟ್ ಉಪ್ಪುಡು ಮೆಡಿಟೇಷನ್ ಮನ್ಪುಲಿ ಮೆಡಿಟೇಷನ್ ದಾತ ಬೆಸ್ಟ್ ಓಲೇಜಿ
ಪಿನ್ ಡ್ರಾಪ್ ಸೈಲೆಂಟ್ ಉಪ್ಪುನಾಗ ನಿಕ್ಲ ಮೈಂಡ್ಲ ಕ್ಲಿಯರ್ ಉಪ್ಪುನು ಒಯ್ಯೋ ಒಂಜಿ ನಾಯ್ಸ್ ಉಪ್ಪುಜಿ. ಸೊ ಮೆಡಿಟೇಷನ್ಗೆ ಒಂಜಿ ಮ್ಯೂಸಿಕ್ಲ ನೆಟ್ಟು ಬರ್ಪುಂಡು ನಮ್ಮ ಯೂಟ್ಯೂಬ್ ಇಡುಪುಂಡು ಮೆಡಿಟೇಷನ್ದು ಒಂಜಿ ಮ್ಯೂಸಿಕ್ ಪಿನ್ ಡ್ರಾಪ್ ಸೈಲೆಂಟ್ ಉಪ್ಪುನಾಗ ಹೆಡ್ಫೋನ್ ದಿಲ್ಲಿ ಹೌ ಟು ಡೂ ಮೆಡಿಟೇಷನ್ ಪಂಡದು ಯೂಟ್ಯೂಬ್ ಸರ್ಚ್ ಕೊರ್ಲೆ ಐಕ ಹಸ್ತ ಮುದ್ರೆ ಪಾಡ್ದು ಬೇರೆ ಸ್ಟೇಟ್ ಇದು ಕುಲ್ಲರೆ ಪುಣ 10 minutes ಕೊಲ್ಲೆ 10 minutes ಕೊಲ್ಲನಾಗ ನಿಕ್ಲು ಮೆಡಿಟೇಷನ್ಗೆ ನಿಕ್ಲ ದುಂಬುಡ ಆತಿನ ಪ್ರಾಬ್ಲಮ್ ಅವು ಒಂದು ಪೂರ ಬರಿಕದಿಲ್ಲ ಲೆಟ್ ಗೋ ಮನ್ಪಲೆ ಸೈಲೆಂಟ್ ಅದು ಪೀಸ್ ಆಫ್ ಮೈಂಡ್ ಇಟ್ಟು ಕುಲ್ಲಲೆ ಮೆಡಿಟೇಷನ್ಗೆ ಬಕ್ಕ ನಿಕ್ಲಿಗೆ ಎಂಚಿನ ಪಡೆಯರುಂಡು ಎಂಚಿನ ಗೋಲ್ ಉಂಡು ಎಂಚಿನ ಆವೋಡು ಅವೇನು ಪಾಸ್ಟ್ ಟೆನ್ಸ್ ಹಿಡ್ದು ಪ್ರೆಸೆಂಟ್ ಟೆನ್ಸ್ ಕನೋಡು ಎಂಡ ಕಾಸು ಇಚ್ಚಿಂದ ಪನ್ಪುನತ್ತು ಎಂಡ ಕಾಸು ಉಂಡು ಅವೇನು ಪ್ರೆಸೆಂಟ್ ಟೆನ್ಸ್ಗೆ ಮಂತ್ ಪನ್ನೋಡು ಎಂಡ ಕಾಸು ಉಂಡು ಅಕೌಂಟಿಗೆ ಇದು ಕಾಸು ಬತ್ತನು ಐ ಆಮ್ ಎ ಬ್ರಿಲಿಯಂಟ್ ಸ್ಟೂಡೆಂಟ್ ಐ ಗಾಟ್ ಎ 100 marks ಅಂಚಪುರ ಅವೇನು ಪ್ರೆಸೆಂಟ್ ಟೆನ್ಸ್ಗೆ ಮಂತದ್ದು ಪಂದು ನಿಕ್ಲು ಅವೇನು ಜಸ್ಟ್ ಒಂಜಿ ಇಮ್ಯಾಜಿನ್ ಮನ್ಪೋಡು ಫಸ್ಟ್ ಒಂಜಿ 1 week ಮುಟ್ಟ ನಿಕ್ಲ ಮೈಂಡ್ ಡಿಸ್ಟ್ರಾಕ್ಟ್ ಆಪುನು ವಾಯ್ಸ್ ಅಂಚಿಂಚಿ ನಾಯ್ಸ್ ಬನ್ನಗ ನಿಕ್ಲ ಮೈಂಡ್ ಅಂಚಿಂಚಿ ಆಪುನು ಅಂಡ ಒಂದು ಮನ್ಪುಜಿ ಕೆಲದಕ್ಲೆ ಹೆಡ್ಡೇಕ್ ಆಪುನು ಸ್ಟಾರ್ಟಿಂಗ್ ಮೆಡಿಟೇಷನ್ ಮನ್ಪುನಾಗ ಫೋಕಸ್ ಕೊರ್ಲೆ ಅಂಡ ಬೈಯದ ಬರ್ತು ಪಿನ್ ಡ್ರಾಪ್ ಸೈಲೆಂಟ್ ಉಪ್ಪು ರೂಮ್ ಉಡ್ಪೋದು ಮನ್ಪುಲೆ 100% ರಿಸಲ್ಟ್ ಬರ್ತು ನಿಕ್ಲು ಎಂಚಿನ ಗೋಲು ಎನ್ನೊಂದು ಲರ್ಪುಲೆ ಐತ ಬಗ್ಗೆ ಮಾತ್ರ ಒಂಜಿ ಸೈಲೆಂಟ್ ಅದು ಕೊಲ್ಲುದು ಆ ಒಂಜಿ ಮ್ಯೂಸಿಕ್ನ ಮೆಡಿಟೇಷನ್ ಮ್ಯೂಸಿಕ್ ಎಂದು ಹಸ್ತ ಮುದ್ರೆಡ್ ಕೊಲ್ಲಲೆ ಖಂಡಿತವಾದಲ್ಲ ರಿಸಲ್ಟ್ ಬರ್ಪುನು. ಅಂಚೆನೆ ವಾಸ್ತು ಟಿಪ್ಸ್ ಒಂಜಿ ಕೊರ್ಪೆ ನಿಕ್ಲಿಗೆ ಒಂದು ದಾದ ಗೊತ್ತನ ಪೊರ್ತು ಕಂತನಾಗ ಶುಕ್ರವಾರದ ಟೈಮ್ ನಮ್ಮ ಎದುರ್ದ ಬಾಕಿಲಿಟ್ಟದ ಈಗ ಅರಿಶಿನ ಕುಂಕುಮ ಪಾಡ್ಲೆ ಅಂಚನೆ ಎದುರ್ದ ಬಾಕಿಲಿಡು ಶುಭ ಲಾಭ ಪಣ್ಣದು ಒಂಜಿ ಒಂದು ಪಾಡ್ಲೆ ಸ್ವಸ್ತಿಕೊಂಡತ ಶುಭ ಲಾಭದ ಅವು ಪಾಡ್ಲೆ ಅಂಚೆನೆ ಉಲಾಯ್ದ ಮೈತ ಬಾಕಿಲಿಗ್ಲ ಸ್ವಸ್ತಿಕ ಪಾಡ್ಲೆ ಒಂದು ಶುಭ ಲಾಭದ ಒಂಜಿ ಮಾರ್ಕ್ ತಡ್ಡೆಡು ಕುಂಕುಮ ಬಕ್ಕ ಅರಿಶಿನ ಪಾಡ್ದು ಉಪ್ಪೊಡು ಲಕ್ಷ್ಮಿಗೆ ಇಷ್ಟವು ತಡ್ಡೆಗೆ ದೀಪನ ಅಂಚೆನೆ ತಡ್ಡೆಡು ಒಂಜಿ ಚೊಂಬು ನೀರು ದಿಲೆ ಆ ಪೊಡ್ತಾನಾಗ ಆಚೆ ಗಂಟೆದು ದುಂಬೆ ಬೇಗ ಬೇಗ ನೆಲಪುರ ಒರೆಸಲಿ ಅಲ್ಪ ತಡ್ಡೆಡು ಒಂಜಿ ಚೊಂಬುಡು ನೀರು ದಿಲೆ ಬಕ್ಕ ಆಮೇಟು ರಡ್ಡು ತಿಪಿಲದಿದ್ದು ಬೊಲ್ಪತ್ತದು ದಿಲೆ ಬಕ್ಕ ಕುರುಬಾಕಿಲು ಬಂದು ಉಪ್ಪೊಡು ನಿಕ್ಲು ಆ ಟೈಮ್ ನಾಯ್ಸ್ ಮನ್ಪೊಚ್ಚಿ ಒಂಜಿ 10 minutes ದೇವರಿಗೆ ಪಂಡದೆ ಟೈಮ್ ದಿಲೆ ಮೊಬೈಲ್ ಪೂರ ಊಲ ತೂವಚ್ಚಿ ದೇವೇಡ ನಿಕ್ಲ ಇಂಚಿನ ಪುರ ಉಂಡು ನೀಡಿ ಉಂಡು ನಿಕ್ಲಿಗೆ ಇಂಚಿನ ಪುರ ಬೋರ್ಡ್ ಅವೇನು ಪೂರ ದೇವೇಡಲ ಭಕ್ತಿ ಮನ್ಪುಲೆ ನಮಕ್ ಮ್ಯಾನಿಫೆಸ್ಟೋದೊಟ್ಟಿಗೆ ನಮ್ಮ ದೇವರನ್ನೆಲ್ಲ ಬಲವಂತೆ ಬೋರ್ಡು ಅಪಗ ನಮಕೊಂಜಿ ಪಾಸಿಟಿವ್ ಅದೇಪುನು ಅಂಚನೆ ತುಳಸಿ ದೈ ನಡೆದಿತ್ತು ನನ್ನ ಮುಂಗೆರ್ಲ ಬಿಡೋಚ್ಚಿ ತುಳಸಿ ದೈನು ಅವೇನು ಐನಾತ್ ಒಂಥರ ಪಚ್ಚಡಿ ಎಪ್ಪೋಡು ಪಚ್ಚಡಿ ಇತ್ತು ನನ್ನ ನಿಕ್ಲೆಲ್ಲ ಪ್ರಾಸ್ಪರಿಟಿ ಉಣ್ಣೊಂದು ಅರ್ಥ ನುಂಗೊಂದು ಬತ್ತ ನನ್ನ ನೆಗೆಟಿವ್ ಎನರ್ಜಿ ಉಣ್ಣೊಂದು ಅರ್ಥ. ಸೊ ನಿಕುಲು ಬಯ್ಯದ ಪುರ್ತು ಆಯ್ನಾತು ಧೂಪ ಪಾಡ್ಲಿ ಸಾಂಬ್ರಾಣಿದ ಧೂಪ ಪಾಡ್ಲಿ ಉದ್ಬತ್ತಿ ಪುರ ಪಾಡ್ದು ಇಡೀ ರೂಮ್ ಉಣ್ಮನ್ಪೋಡು ಪಾಡೊಂದು ರೂಮ್ ಪೋದು ಧೂಪನ ಉಣ್ಮಂತಂದು ಬರೋಡು ಸಾಂಬ್ರಾಣಿದ ಇಂಚೆ ಮಂತದ್ದು ಬರೋಡು ಅಪ್ಪಗ ಇಂಚಿನ ಒಂಜಿ ನೆಗೆಟಿವ್ ಎನರ್ಜಿ ಇಲ್ಲ ನಮ್ಮ ಎಲ್ಲದಲ್ಲ ಉಪ್ಪುಜಿ ನೆಗೆಟಿವ್ ಎನರ್ಜಿ ಇತ್ತನ ಹುಷಾರಿಜ್ಜಂದ ಆಪಿನಿ ಬಕ್ಕ ಇಂಚಿನಲ್ಲ ಆಲಸ್ಯ ಬಕ್ಕ ನಿದ್ರೆ ಬರ್ಪಿನಿ ಈ ಒಂಜಿ ಎನರ್ಜೀಸ್ ಮಂತ್ ತುಲೆ ಅಂಚೆನೆ ಶುಕ್ರವಾರದ ದಿನ ಉಪ್ಪು ಬಕ್ಕ ಮಂಜಲ್ದ ಪೊಡಿ ಪಾಡ್ದು ಇಡೀ ಇಲ್ಲ ನೆಲ ಒರೆಸಲೆ ನೆಟ್ ಪ್ರಾಸ್ಪರಿಟಿ ಜಿನ್ಯುನ್ ಇಲ್ಲಡು ಅಂಚ ಈ ಒಂಜಿ ವಾಸ್ತು ಮಂತದಲ್ಲಿ ಅಂಚೆನೆ ಒವೇ ಒಂಜಿ ಒಂದು ದಾದ ಗೊತ್ತುನ ಬಲೆ ಒಂದು ಪುರ ಓಲ ದೀವಚ್ಚಿ ಎನ್ನ ವಾಸ್ತು ಟಿಪ್ಸ್ದ ಲಾಸ್ಟ್ ಇಯರ್ ಲ್ಯಾನ್ ಮಲ್ದೇನ ಆಲ್ರೆಡಿ ಐಕಾತು ಯೂಸ್ ಬೈಜಿ ಪಂಡ ಯಾನು ಸ್ಟಾರ್ಟಿಂಗ್ ಬರ್ಪಿನತ್ತ ಸೊ ಆತ ಜನಕ್ಕೆ ರೀಚ್ ಆತಜಿ ಯಾನು ಲಾಸ್ಟ್ ಇಯರ್ಲ ಮಲ್ದೇನು ವಾಸ್ತು ಟಿಪ್ಸ್ ಉಂಟು ದಿನ ಗಡಿಯಾರ ದೀವಚ್ಚಿ ಅಂಚನೆ ಕಟ್ಟಾತಿನ ವಾಚ್ ದೀವಚ್ಚಿ ಇಲ್ಲದಲ್ಲೇ ಒಂದು ಪೂರ ನೆಗೆಟಿವ್ ನಮ್ಮಲ್ಲಿ ಎತ್ತಿಲಕ್ಕನೆ ಒಂದು ಬಲೆ ಪೆರ ಬಲ್ಲಿ ಇಲ್ಲದಲ್ಲ ಬಕ್ಕ ಒಬ್ಬೇ ಒಂಜಿ ಅನ್ವಾಂಟೆಡ್ ಬುಕ್ಸ್ ಕೆಲದಕ್ಲೆ ಒಂಜಿ ಸ್ಟಾಕ್ ದಿಪ್ಪು ನಂಗೆ ಅಭ್ಯಾಸ ನಾವೇನು ಪೂರ ದೆತ್ತದು ರಿಮೂವ್ ಅನ್ಪುಲಿ ನಿಕ್ಕು ಲೇತು ಗುಜಿರಿ ಸಾಮಾನುಗಳನ್ನು ಇಲ್ಲದಲ್ಲ ದೀಪ ಬರ್ತುಲೆ ಆತ ನಿಕ್ಲಿಗೆ ನೆಗೆಟಿವ್ ಎನರ್ಜಿ ಅವು ನಿಕ್ಲೆ ಪಾಸಿಟಿವ್ ಎನರ್ಜಿ ಕಂಡ್ರೆ ಬಿಲ್ಕುಲ್ ಬಿಡ್ಪುಜಿ. ಸೊ ಎಂಚಿನಾಡಲ್ಲ ಅನ್ವಾಂಟೆಡ್ ಥಿಂಗ್ಸ್ ಇತ್ತು ನಾನು ನಿಕ್ಲಿಗೆ ಬಡ್ಚಂದಿನ ಮಸ್ತ್ ಇತ್ತು ನಾನು ಇಮ್ಮಿಡಿಯೇಟ್ ಅದು ದಕ್ಕಲಿ ಅಂಚ. ಸೊ ಇನಿ ಒಂಜಿ ಈತೊಂಜಿ ಒಂದು ಆಂಡ್ ಸೊ ನೆಕ್ಸ್ಟ್ ದ ಬ್ಲಾಗ್ ನಿಕ್ಲಿಗೆ ನನ್ನಲಾತು ಒಂಜೊಂಜಿ ಟೆಕ್ನಿಕ್ ಮ್ಯಾನಿಫೆಸ್ಟದ ಟೆಕ್ನಿಕ್ ನಂಬರ್ನ ಪನ್ಪೆ ಅಂಚೆನೆ ಒಂಜಿ ವಾಸ್ತು ಟಿಪ್ಸ್ಲ ಪನ್ಪೆ ವಾಸ್ತು ಟಿಪ್ಸ್ ಮಂಡೇ ಥರ್ಸ್ಡೇ ಫ್ರೈಡೇ ಪನ್ಪೆನು ದಯಪಂಡ ಮೀನ್ ಮಾಸ ಮಂತಿನಪ್ಪಗೆ ಪನ್ಪುಜಾನು ಅಂಚ ಮ್ಯಾನಿಫೆಸ್ಟೋದ ನಂಬರ್ ಪ್ರತಿ ಒಂಜಿ ಬ್ಲಾಗ್ ಉಪ್ಪುನೆ ಅನ್ನಿಕ್ಲಿಗೆ ಒಂಜೊಂಜಿ ಬಕ್ಕ ಅಂಚೆನೆ ಒಂಜಿ ವಾಟರ್ ಟೆಕ್ನಿಕ್ಲ ಕೊಪ್ಪೆ ಅಂಚ. ಸೊ ಮೂಲು ಒಂಜಿ ಬೇಯೊಂದು ಬೈತು ನನ್ನ ಪದಪೆದ ಆಂಡೆನ್ನ ಪದಪೆ ಬೇಯೊಂದು ಬರ್ತನು ಆರಾಯ್ ಪಾಡೋದಿಲ್ಲ
ಎನ್ನ ಮಲ್ಲಮ್ಮಗೆ ಒಂದು ಹೆಲ್ಪ್ ಮಾಡ್ತೀವಿ ಎಲ್ಲೇ ಒಂದು ಇನ್ನು ಎಂದೇಟೆ ಗೊಬ್ಬೊಂದುಲ್ಲೆ ಭಾರಿ ಜಾಲಿ ಆಯ್ತು ನೀನು ರಜೆ ಆಯ್ತಾ ಬೈಯದು ಕೊರ್ತಂತೆ ಗೊಬ್ಬರ ಪೊಪ್ಪೆ ಸೈಕಲ್ ಗೊಬ್ಬರ ಪೊಪ್ಪೆ ಐತೆ ಕಾಂಡೆ ಒಂದು ದುಂಬತ ಅಂಚೆ ಉಲ್ಲಾಯ್ಡೆ ಗೊಬ್ಬೊಂದುಲ್ಲೆ ಲ್ಯಾಪ್ಟಾಪ್ ಬಿಡಿ ಈಜಿ ನನ್ನ ಸೈಕಲ್ ಅದೇಪಣ್ಣ ಜೋಕ್ಲೆ ಉಲ್ಲಾಯ್ಡೆ ಪಾರ ಕಟ್ಟದೀನಲ್ಲ ಜೋಕ್ಲೆ ಕೈಕರ್ ಸಡಿಲ್ಲ ಆವೋಡು ಆತ ಉಲ್ಲಾಯ್ಡೆ ಗೊಬ್ಬ ನಿಂತು ನನ್ನ ನೆಟ್ಟೆ ಒಂದು ಇತ್ತು ನಾನು ಒಂದುವೇ ಒಂದು ಹಾಪಿನಿ ಅದಕ್ಕೋಸ್ಕರ ಒಂತೆ ಕೈಕಾರಿಗಂತೆ ಒಂಥರ ಎಕ್ಸಸೈಸ್ ಎಲ್ಲ ಕಾಪನು ಸೈಕ್ಲಿಂಗ್ ಅಂಚ ಸೊ ಫ್ರೆಂಡ್ಸ್ ಬಕ್ಕೊಂಜಿ ಅನ್ನು ಮ್ಯಾನಿಫೆಸ್ಟೋ ನಂಬರ್ ಪಂಪೇನು ಇಮ್ಮಿಡಿಯೇಟ್ ನಿಕ್ಲೆ ಹೆಲ್ಪ್ ಬೋರ್ಡು ಯೂನಿವರ್ಸಿಟಿದು ಸೊ ನಿಕುಲು ಅವು ಆ ಒಂಜಿ ನಂಬರ್ ಇಮ್ಮಿಡಿಯೇಟ್ ನಿಕ್ಲೆಗೆ ಹೆಲ್ಪ್ ತಿಕ್ಕೊಡಾಂಡ ಏರ್ನಾಡಲ ಒಂಜಿ ಮುಖಾಂತರ ಯೂನಿವರ್ಸ್ ಕನೆಕ್ಟ್ ಬಂತು ನಿಕ್ಲೆಗೆ ಹೆಲ್ಪ್ ತಿಕ್ಕೊಂಡು ಆ ಒಂಜಿ ನಂಬರು 741 ಇಮ್ಮಿಡಿಯೇಟ್ ಹೆಲ್ಪ್ಗೊಂದು ನಿಕ್ಲಿಗೆ ದಾದಾಂಡಲ ಒಂಜಿ ಇಮ್ಮಿಡಿಯೇಟ್ ಅದು ಒರಿಯಡ ಹೆಲ್ಪ್ ತಿಕ್ಕೊಡು ಆ ಒಂಜಿ ನಂಬರ್ ಯೂನಿವರ್ಸ್ ಏರ್ನಾಡಲ ಒಂಜಿ ಮುಖಾಂತರ ಒಂಜಿ ನಿಕ್ಲಿಗೆ ಎತ್ತಕೊಂಡು ಬೊಕ್ಕ ಈ ಒಂಜಿ ನಂಬರ್ಲ ನಿಕ್ಲೆ ಆಪುಣದಾದನ ಆಯ್ಜಿನಾಂಡ ಅಂಚೆ ಪುರ ನೆಗೆಟಿವ್ ಥಾಟ್ಸ್ ಬರ್ಕೊಂಡು ನೆಗೆಟಿವ್ ಥಾಟ್ಸ್ ಬತ್ತಿ ಬೆಟ್ಟಿಗೆ ಅಂತ ಪಂತದ್ದು ಮುರಣಿ ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ಈ ಒಂಜಿ ಮೂಜಿ ವರ್ಡನ್ನು ಒಂದು ಯೂಸ್ ಮಾಡ್ಕೊಡು 10 minutes ಚಾಂಟ್ ಮನ್ಪ್ಲಿ ಕುಲು ಒಂದು 741 741 741 741 ಬೊಕ್ಕ ನೆಗೆಟಿವ್ ಥಾಟ್ ಮನ್ಪೊಚ್ಚಿ ಎಂಕೊಂದು ಆಪುಣದಾದನ ತಿಕ್ಕು ಆತ ತಿಕ್ಕಿಜಿನಾಂಡ ಅಂಚೆ ಪುರ ನೆಗೆಟಿವ್ ಏನು ವಚ್ಚಿ 100% ಬಿಲೀವ್ ಮನ್ಪುಲಿ ಟ್ರಸ್ಟ್ ಮನ್ಪುಲಿ ಯೂನಿವರ್ಸಿಟಿ ಮಿತ್ತು 100% ಟ್ರಸ್ಟ್ ಮನ್ಪುಲಿ ಅತ್ತು ನಾಂಡ ನಿಕ್ಲೆ ಮೈಂಡ್ ಥಿಂಕ್ ಮನ್ಪರ ಆಯ್ಜಿನಾಂಡ 108 108 ಸಲ ಬುಕ್ಕುಡು ಬರೆಲೆ 741 741 741 ಅವೇನು ಬರೇನಾಗ ಚಾಂಟ್ ಮಂತೊಂದು ಪೋಲೆ 100% ರಿಸಲ್ಟ್ ಬರ್ಕೊಂಡು ಒಂಜಿ ವೇಳೆ ನಿಕ್ಲೆಗೆ ಎಟ್ಟೆ ಪಾಸಿಟಿವ್ ಆದ ರಿಸಲ್ಟ್ ಬರ್ತದೆ ನನ್ನ ಎನ್ನ ನೆಕ್ಸ್ಟ್ ದ ಬ್ಲಾಗ್ ಬರ್ತದೆ ಖಂಡಿತವಾದಲ್ಲ ಕಮೆಂಟ್ಸ್ ಪನ್ನೆ ಎಸ್ ಮ್ಯಾಮ್ ಎಂಕ್ಲೆಗೆ ಅವು ಇಮಿಡಿಯೇಟ್ ಆದ ಹೆಲ್ಪ್ ತಿಕ್ಕಣಂದು ಪನ್ನೆ ಸೊ ನಿಕ್ಲ ಒಂಜಿ ಪಾಸಿಟಿವ್ ಕಮೆಂಟ್ಸ್ ಎಂಕಲ್ ಒಂಜಿ ನನ್ನಲಾತ ಖುಷಿ ಆಪುನು ನನ್ನಲಾತೆ ಅನ್ನ ಮ್ಯಾನಿಫೆಸ್ಟೋದ ನಂಬರ್ ನಿಕ್ಲೆಗೆ ಶೇರ್ ಮನ್ಪೇನು ಇತ್ತೆ 2-3 ಜನಕ್ಕೆ ರಿಸಲ್ಟ್ ಬರೋದುಂಡು ಮುರಣಿ ಇತ್ತಲ್ಲತ ಬ್ಯೂಟಿಷಿಯನ್ ಆಲ ಒಂಜಿ ಒಂದೇನು ಫಾಲೋ ಮಂತಂದುಲ್ಲ ಅಲ್ಲಿಗೆ ಸೊ ನಮ್ಮ ಏತ್ ಐತ ಮಿತ್ತು ಟ್ರಸ್ಟ್ ಮಂತದ್ದು ಅವೇನು ಫಾಲೋ ಮನ್ಪೋತಿಲ್ಲ ಆತ ರಿಸಲ್ಟ್ ನಮಕ್ ಬರ್ಪುಂಡು ಸೊ ನೆಟ್ಟು ದಾಲ ಒಂದು ಇಜ್ಜಿ ಭ್ರಮೆ ಒಂದು ಉತ್ತರ ದಾಲತ್ತು ಯೂನಿವರ್ಸ್ ಒಂಜಿ ನಮಕ್ ಒಂಜಿ ಕನೆಕ್ಟ್ ಮಂತ್ ಕೊಪ್ಪಿನಿ ಅಂಚೆನೆ ಒಂಜಿ ನಿಕ್ಲೆ ಕನೆಕ್ಟ್ ಮಂತ್ ಕೊರಿಬೇಕು ಒಂಜೊಂಜಿ ಏಂಜಲ್ ನಂಬರ್ಸ್ ಅರ್ಪುಂಡು ತೂಯರೆ ಕೆಲವುದ ಕಾರದ ಪಿರಾವಡ್ ಒಪ್ಪುಂಡು 111 777 888 ಒಂದು ಪೂರ ಏಂಜಲ್ ನಂಬರ್ಲ ನಿಕ್ಲೆಗೆ ಯೂನಿವರ್ಸ್ ತೂಯರೆ ಕೊರ್ಪಿನಿ ನಿಕ್ಲ ಫಾರ್ ಎಕ್ಸಾಂಪಲ್ ನಿಕ್ಲ ಇಂದೆಟ್ ಮೊಬೈಲ್ ಇಡ್ಲೊಪ್ಪುಂಡು 1111 ವಾಟ್ ಡಸ್ ಇಟ್ ಮೀನ್ 1111 ಏಂಜಲ್ ನಂಬರ್ ಎಂದು ಪಣ್ಣದು ಯೂಟ್ಯೂಬ್ ಸರ್ಚ್ ಕೊರ್ನಾಗ ನಿಕ್ಲಿಗೆ ಏಂಜಲ್ ಒಂಜಿ ಮೆಸೇಜ್ ಕೊರ್ದುಪ್ಪುಂಡು ಆ ಒಂಜಿ ಮೆಸೇಜ್ ಸೊ ನಿಕ್ಲಿಗೆ ಕನೆಕ್ಟ್ ಆದುಪ್ಪುಂಡು ಬೊಕ್ಕ ಯೂನಿವರ್ಸ್ ಏರಿಯಾಗ ಕನೆಕ್ಟ್ ಆದುಪ್ಪುಂಡು ತುಲ ಅಕ್ಕನ ಕೈತಲ್ ಬಾಲ್ಯ ತೆಲ್ತೊಂದು ಬರ್ಪಿನ ಬೊಕ್ಕ ಒವ್ವೇ ಒಂಜಿ ಪೆಟ್ ಆನಿಮಲ್ಸ್ ನಿಕಲ ಕೈತಲ್ ಬರ್ಪಿನ ಬೊಕ್ಕ ಮುರಣಿ ಪಂತೇನು ಲಾಸ್ಟ್ ಟೈಮ್ ಒಂದಿಟ್ಟು ಬ್ಲಾಗ್ ಪಂದಿತ್ತೇನು ಪೆತ್ತ ಬರ್ಪುನ ಬೊಕ್ಕ ಶಂಕದಕೇನು ಒಂದು ಪೂರ ಒಂಜಿ ಶುಭ ಸಂಕೇತ ಅಂಚಿನ ಒಂಜಿ ನಿಕ್ಲೆಗೆ ಯೂನಿವರ್ಸ್ ಕನೆಕ್ಟ್ ಆತನಂದ ಅರ್ಥ ಬಟರ್ಫ್ಲೈಸ್ ತೋಜುನು ನಿಕ್ಲೆಗ್ ಜೋಕುಲು ಕಿಲಿ ಪನ್ನದು ತೆಲ್ತೊಂದು ಬರ್ಪಿನ ಬೊಕ್ಕ ನಿಕ್ಲ ಕೈತಲ್ ಜೋಕುಲು ಬರ್ಪುನ ಬೊಕ್ಕ ಆನಿಮಲ್ಸ್ ನಿಕುಲು ಪೋಂದಿತ್ತಿಲ ಕಾನೆ ನಿಕ್ಲೈನ ಫಾಲೋ ಮಂತಂದು ಬರ್ಪಿನ ಒಂದು ಪೂರ ಯೂನಿವರ್ಸ್ ಕನೆಕ್ಟ್ ಆತಂದ ಅರ್ಥ ಪಾಸಿಟಿವ್ ಎನರ್ಜಿ ನಿಕ್ಲೆಗ್ ಬೈದಂದ ಅರ್ಥ ಈ ಒಂಜಿ ನಂಬರ್ ತುಲೆ ಅಂಕ ಪನ್ನಗನೆ ಒಂಥರ ಮೇಯ್ ಒಂದು ಹಾಕೊಂಡು ಒಂದು ಪೂರ ಎನ್ನ ಲೈಫ್ ಆತಿನಂಚಿನ ಸೊ ನಿಕುಲ್ಲ ಫಾಲೋ ಮನ್ಪುಲಿ ಎನ್ನೊಂಜಿ ಬ್ಲಾಗ್ ತೂನಗ ನಿಕ್ಲೆಗ್ ಏರೆಗ್ಲ ಕಾಲಿ ಮೆರ್ನ ಬ್ಲಾಗ್ ಕಾಲಿ ಅಟಿಲ್ ಮನ್ಪುನ ಪಾನ್ಪು ತಿನ್ಪುನ ಪತ್ತನ ಅಂದ ಹೆರಬಲ್ಲಿ ಎನ್ನೊಂಜಿ ಬ್ಲಾಗ್ ತೂನಕ್ಲೆಗ್ ಎದುರ್ದಕ್ಲೆಗ್ಲ ಹೆಲ್ಪ್ ಆವಡು ಎದುರ್ದಕ್ಲೆಗ್ಲ ಬೆನಿಫಿಟ್ ಆವಡು ಪ್ರತಿ ಒಂಜಿ ವಿಷಯಡ್ಲ ನಿಕ್ಲೆಗ್ಲ ಹೆಲ್ಪ್ ಆವಡು ಒಂದೇ ಎನ್ನ ಇಂಟೆನ್ಷನ್ ನಮ್ಮ ಕುಡೋರಿಗೆ ಹೆಲ್ಪ್ ಮಂತನಾಂಡ ನಮಕ್ ಆ ದೇವರು ನಮಕ್ 100% ರಿಸಲ್ಟ್ ಕೊರ್ಪೇರೆ ನಮ್ಮಲ್ಲ ಗ್ರೋತ್ ಆಪ ಸೊ ತುಲೆ ಒಂದೊಂಜಿ ಪದಪೆದೊಂಜಾಂಡ್ ನನ್ನ ಯಾನೊಂಜಿ ಬೆಂಡೆಕಾಯಿದೊಂಜಿ ಕಜಕ್ ಮನ್ಪೇನು ತುಲೆ ಬಾರಿ ಶೋಕುಂಡು ಊರ್ದ ಬೆಂಡೆಕಾಯಿ ನೆತ್ತೊಂಜಿ ಗಸಿ ಮಂತೊಂದಿದೆ ಅಂಚೆನೆ ಎಂಕ್ ಮೇರೆ ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ ಕೇಂದಿತ್ತಾರೆ ಎಜುಕೇಶನ್ ಮ್ಯಾನಿಫೆಸ್ಟೋ ನಂಬರ್ ಪಣ್ಣದು ಸೊ 369 ಟೆಕ್ನಿಕ್ ಒಂಜಿ ಯೂಸ್ ಮನ್ಪುಲೆ ಒಂದು ನಿಕೋಲಾಸ್ ನೆಸ್ಲಾಸ್ ಪನ್ಪುನರ್ನ ಒಂಜಿ ಟೆಕ್ನಿಕ್ 369 ಸೊ ಈ ಒಂಜಿ ನಂಬರ್ ಸ್ಟೂಡೆಂಟ್ಸ್ ನಕ್ಲೆಗ್ ಸ್ಪೆಷಲಿ ಕಾಂಡೆ 3 ಸಲ ಬರೆಯೋಡು ಮಧ್ಯಾಹ್ನ 6 ಸಲ ನೈಟ್ 9 ಟೈಮ್ಸ್ ಬರೆಯರೆ ಇತ್ತೆ ಆಯೆ ಸ್ಟೂಡೆಂಟ್ ಆದಿತ್ತು ನಾಂಡ ಪಾಸ್ಟ್ ಟೆನ್ಸ್ ದೇನು ಪ್ರೆಸೆಂಟ್ ಟೆನ್ಸ್ ಕನೋಡು ಐ ಆಮ್ ಎ ಬ್ರಿಲಿಯಂಟ್ ಸ್ಟೂಡೆಂಟ್ ಐ ಗಾಟ್ ಎ 100 marks in my all subject
ಅಂಚ ಬರೆಯೊಂದು ಪೋವಾಡು 3 times ಕಾಂಡೆ 3 times ಮಧ್ಯಾಹ್ನ ಆಜಿ ಸಲ ನೈಟ್ಗೆ ಒರ್ಮ ಸಲ ಈ ಒಂದೇನು ಎಂಚಿನ ಬೋರ್ಡು ಮಾರ್ಕ್ಸ್ದ ಬಗ್ಗೆ ಒಂದಿತ್ತ ಎಂಚಿನ ಸಬ್ಜೆಕ್ಟ್ದ ಬಗ್ಗೆ ಅವು ಎಂಚಿನ ಉಂಡು ನಿಕ್ಲ ಮೈಂಡ್ ಅವೇನು 3 times ಬರಲಿ. ಐ ಆಮ್ ಎ ಬ್ರಿಲಿಯಂಟ್ ಸ್ಟೂಡೆಂಟ್, ಐ ಗಾಟ್ 100 marks ಇನ್ ಆಲ್ ಸಬ್ಜೆಕ್ಟ್ಸ್. ಅಂಚ ಪಂಡದು 3 times ಕಾಂಡೆ ಬರೆಯೋಡು, ಮಧ್ಯಾಹ್ನ 6 times, ನೈಟ್ಗೆ 9 times ಇಂಚ ಬರೆಯೊಂದು ಬರೋಡು ಸ್ಟೂಡೆಂಟ್ಸ್ ನಕಲು ಆಟೋಮೆಟಿಕ್ ಅದು ಬಕ್ಕ ಎಂಚಿನಲ್ಲ ಪಾಸ್ಟ್ ಟೆನ್ಸ್ ಮನ್ಕೋಚಿ ಯಾನು ಬ್ರಿಲಿಯಂಟ್ ಅದು ಉಲ್ಲೆ ಸ್ಟೂಡೆಂಟ್ ಅದು ಉಲ್ಲೆ ಇಂಕ ಪೂರ ಒಂಜಿ ಸಬ್ಜೆಕ್ಟ್ 100 marks ಬತ್ತನು ಪಣ್ಣೋಡು ಬೈದನಿಗೆ ಪೋತನಿಗೆ ಅಂಚತ್ತು ಬತ್ತನು 100 marks ಬತ್ತನು ಇತ್ತೆನಿಕ್ಲೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಮನಿ ಬೋರ್ಡು ಅಪ್ಪಗನಿಗಳು ಎಂಕ ಮನಿ ಬೋರ್ಡ್ ಒಂದು ಪನ್ಪುನತ್ತು ಎನ್ನ ಅಕೌಂಟ್ 10,000 ಉಂಡು. I have 10,000 in my account. I have 10,000 in my account. I have 10,000 in my account. ಅಂಚ ಕಾಂಡೆ ಮೂಜಿ ಸಲ, ಮಧ್ಯಾಹ್ನ ಆಜಿ ಸಲ, ನೈಟ್ 9 times. ಅಂಚ ಪ್ರೆಸೆಂಟ್ ಟೆನ್ಸ್ ಅದು ಬರೆಯೊಂದು ಬರೋಡು. ಸೊ ಆಶ್ಚರ್ಯಕರವಾದ ರಿಸಲ್ಟ್ ಬರ್ಪುಣು ಮಂತು ತುಲಿ. ಓಕೆ ಯಾನಿತ್ತು ಒಂಜಿ ಪಟ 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 ಅಂದು ಒಂಜಿ ಬೆಂಡೆಕಾಯಿ ಕಟ್ ಮಾಡ್ತಾರೆ. I don't ever slow up, no I don't take shit. I got no love for the fakeness. If you wanna play tough and wanna hate this, I'll always show up. I don't ever slow up, no I don't take shit. I got no love for the fakeness. If you wanna play tough and wanna hate this, I'll always show up and make a statement. I don't ever slow up, no I don't take shit. I got no love for the fakeness. If you wanna play tough and wanna hate this, I'll always show up and make a statement. Everything I do so instinctive and so passionate. Every word I move so descriptive like an adjective. I got ಪ್ರತಿ ಒಂದು ಬ್ಲಾಗ್ಲ ಮೆಗಾ ಸೀರಿಯಲ್ ಅಲ್ಲಕ ಹೋಗ್ತೀನಿ ಯಾನೆಲ್ಲೂ ಆಯ್ನ ತಿಲ್ಲಿಯ ಮನ್ಕೊಡ್ಕೊಂಡದು ಬಕ್ಕ ಹೆಂಗೆ ಕೊಂಜಿ ಪನ್ನಗ ಹೆಂಗೆ ಪಣ್ಣ ಪಾಪ ಬಾಕಿದಕ್ಲೆಗ್ಲ ಹೆಲ್ಪ್ ಆಡೊಂದು ಯಾನ್ ಪನ್ನೊಂದು ಹೋಗ್ಕೊಂಡು ಗೊತ್ತಂಡ ಅಂಚ ಪಾಪ ಹೆಂಗೆ ಲಾಂಗ್ ಡ್ಯೂರೇಷನ್ ಹಾಕೋದು ಹೋಯ್ನ ವಾರಲ್ಲ 40 minutes ಆದಿತ್ತು ಯಾನ್ ಬಕ್ಕ ಅವೇನು ಕಟ್ಟು ನಿಕ್ಲಿಗೆ ಕ್ಲಿಪ್ಪಿಂಗ್ಸ್ ಜಂಪ್ ಅನ್ನೋದು ಗೊತ್ತವ ಇಟ್ಟು ಕಟ್ ಆಯ್ತು ನಂದು ಮಸ್ತ್ ಒಂದೇನು ಕಟ್ ಮಾಡಿದೆ ದೇಪಣ್ಣ ಲಾಂಗ್ ವಿಡಿಯೋ ಅಂಡ ನಮಗೆ ಅಪ್ಲೋಡ್ ಆಗಿದೆ ಮಸ್ತ್ ಟೈಮ್ ತೆಕ್ಕೊಂಡು ಅಂಚಾರು ಅದಕ್ಕೋಸ್ಕರ ಆಯ್ನ ಶಾರ್ಟ್ ಮಾಡ್ಬೇಕು ನಾಡ ಪ್ರತಿಯೊಂದು ವಿಷಯ ಪನ್ನಕ ನಾವೇನು ಅವೇನು ಎಕ್ಸ್ಪ್ಲೇನ್ ಮಾಡ್ತದೆ ಪನ್ನೋಡ್ ಹಾಕೊಂಡಕ ಅಂಚ ಎಲ್ಲ ಡ್ಯೂರೇಷನ್ ಹಾಕು ಲಾಂಗ್ ಹಾಕೊಂಡು ಭಾರಿ ಶೋಕದ ಬೆಂಡೆಕಾಯಿ ನೆಕ್ಸ್ಟ್ ಬಕ್ಕಲ್ಲ ಅಂಬಡಬಾರ್ದು ಮಂತ್ಕೊಡು ಭಾರಿ ಶೋಕ ಹಾಕೊಂಡು ತುಳಿ ಆಂಡೆನ್ನ ಕಟ್ ಮಂತದು ನಾನೊಂಜಿ ಸಾಮಾನ್ಯ ಪಾಡ್ದು ಬೇಯ್ಯರ ದೀತೆ ಬೇಯ್ಯೊಂದು ಬೈದನು ಆಲ್ರೆಡಿ ಗ್ರೈಂಡ್ ಆತನು ಮಸಾಲ ಪಾಡೋದಿಲ್ಲ ಅಂಚನೆ ಫ್ರೆಂಡ್ಸ್ ನಿಕ್ಲಿಗೆ ಪೂರೆಗ್ಲ ಒಂಜಿ ಅಡ್ವೈಸ್ ದಾದ ಗೊತ್ತನ ಒಂಜಿ ಎಲ್ಲೆಲ್ಲೇ ಜೋಕುಲು ಇತ್ತನಾಂಡ ಸ್ಟೂಡೆಂಟ್ಸ್ ನಕ್ಲು ಪೇರೆಂಟ್ಸ್ ನಕ್ಲಿಗೆ ನಾನು ಪನ್ಪಿನಿ ಒಂಜಿ ಜಾಸ್ತಿ ಜೋಕ್ಲಿಗೆ ಪ್ರೆಷರ್ ಪಾಡೊಚ್ಚಿ ಪಂಡ ಜೋಕ್ಲಿಗೆ ಗೊಬ್ಬನ ಟೈಮ್ ಗೊಬ್ಬೆರ್ನೇ ಬಿಡ್ಲಿ ಪಂಡ ಜೋಕುಲು ಮಲ್ಲ ಬಕ್ಕ ಚೇಂಜಸ್ ಆಪ ಜೋಕ್ಲಿಗೆ ನಮ್ಮ ಇಡೀ 24 hours ಕಲ್ಪುಲೆ ಪಂಡ ಆ ಜೋಕುಲು ಪಂಡ ಒಂಜಿ ಎಲ್ಲಿ ಒಂಜಿ ಗೊಬ್ಬನ ವಯಸ್ಸು ಅಕ್ಲೇನು ಗೊಬ್ಬೆರು ಬಿಡ್ಲೆ ಬಕ್ಕ ಓದಿನ ಟೈಮ್ ಓದರೆ ಬಿಡ್ಲೆ ಬಕ್ಕ ಇಡೀ ದಿನ ಪ್ರೆಷರ್ ಕೊಡೋಚ್ ಅಕ್ಲಿಗೆ ದೇಪಣ್ಣ ಕೆಲವದ ಜೋಕುಲು ಡಿಪ್ರೆಷನ್ ಕೋಪ ಕೆಲವದ ಜೋಕುಲು ಮೈಂಡ್ ಎಂಚೆಂಚುನ ಒಪ್ಪುಂಡು ಪೇರೆಂಟ್ಸ್ನ ಬಗ್ಗೆ ದೇಪಣ್ಣ ಎನ್ನ ಪೇರೆಂಟ್ಸ್ ಇಷ್ಟಪಡಿಸಿರೋದು ಅದನ್ನ ಅಂಚಪುರ ಒಪ್ಪುಂಡು ಮೈಂಡ್ ನೆಗೆಟಿವ್ ಥಿಂಕ್ ಬರ್ಪುಂಡು ಜೋಕ್ಲಿಗೆ. ಸೊ ಜೋಕುಲು ಓದಿನ ಟೈಮ್ ಓದರೆ ಬಿಡ್ಲೆ ಬಕ್ಕ ಇಡೀ ದಿನ ಓದಿಲ್ಲ ಅನ್ಕೊನೊಚ್ಚಿ ದೇಪಣ್ಣ ಪ್ರತಿ ಒಂಜಿ ಜೋಕುಲ್ಲ ಒಂಜಿ ದೇಪಣ್ಣ ದಾದ ಗೊತ್ತಿಲ್ಲ ಪ್ರತಿ ಒಂಜಿ ಜೋಕುಲ್ಲ ಬ್ರಿಲಿಯಂಟ್ ಆಗಿ ಪುಟ್ಟಿದ್ದೇರು ಗೊತ್ತಾಂಡ ಜೋಕ್ಲಿಗೆ ಪ್ರತಿ ಒಂಜಿ ಜೋಕ್ಲಿಗೆ ಒಂಜಿ ಎಕ್ಸ್ಟ್ರಾ ಒಂಜಿ ದೇವರ ಒಂಜಿ ಪವರ್ ಕೊರ್ತುಪ್ಪೇರು ಎಕ್ಸ್ಟ್ರಾ ಒಂಜಿ ಶಕ್ತಿ ಕೊರ್ತುಪ್ಪೇರು ಜೋಕ್ಲಿಗೆ. ಸೊ ನಮ್ಮ ಪೇರೆಂಟ್ಸ್ನ ಏನಕ್ಕೆ ಒಂಜಿ ಕರ್ತವ್ಯ ಪಂಡ ಜೋಕ್ಲೇನು ಓದೇರೆ ಪನ್ಕ ಆಂಡ ಜಾಸ್ತಿ ಪ್ರೆಷರ್ ಪಾಡ್ನತ್ತು ಜೋಕ್ಲೆಗೆ ಹಾಕೊಂಡು ಪತ್ತುನತ್ತು ಜೋಕುಲು ಓದಿನ ಟೈಮ್ ಖಂಡಿತ ಓದುವೆರು ಅಂಚ ತೂಯರ ಪಂಡ ಎನ್ನ ರಡ್ಡು ಜೋಕ್ಲ ಕಲ್ಪನೆಟ್ಟು ಸ್ಟಡೀಸ್ ಮಸ್ತ್ ವೀಕ್ ಇತ್ತೇರು ಇನಿಕ್ ಮಲ್ಲದ ಇನಿ ಕಾಲೇಜ್ ಎನ್ನ ಎಲ್ಲಿ ಮಗಲು ಒಂಜಿ 8 marks ದೆತ್ತದ SSLC ಮಂತದೆ 8 marks ಕನ್ನದೆ ಅಂಚದು ಉಪ್ಪುನಾಗ 2nd class ಪಾಸ್ ಆತೆ SSLC. ಸೊ ಆಯನ ಪಂಡ
ಪೂರೆಲ್ಲ ದಡ್ಡೆ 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 ಎಂದು ಪಂಡ ಆ ಜೋಕ್ಲೆನ ಮೈಂಡ್ ದಡ್ಡೆ ಪಂಡತೆ ಒಂಜಿ ಒಂಜಿ ಸೀಲ್ ಪಾಡ್ದಿಲ್ಲ ಕೊಪ್ಪುನು ಏಪಲ ಜೋಕ್ಲೆ ನಮ್ಮ ಮೋಟಿವೇಟ್ ಮನ್ಪುನತ್ತಂದೆ ಡಿಮೋಟಿವೇಟ್ ಮಂತಾರಲ್ಲಿ ಈ ದಡ್ಡೆ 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 ಪಂಡ ಜೋಕ್ಲೆಗೆ ದಾದಾಪುನು ಗೊತ್ತನ ಆ ಯಾನ್ ದಡ್ಡೆ ಯಾಂದೆ ಕಲ್ಪೋಡು ಅಂಚಾಪುನು ಜೋಕ್ಲೆ ನೀ ಹುಷಾರುಲ್ಲ ಈ ಎಕ್ಸಲೆಂಟ್ ಉಲ್ಲ ಅಂಚಪುರ ಪಣ್ಣನ ಜೋಕುಲ್ಲ ಕಲ್ಪರೆ ಇನ್ಸ್ಪೈರ್ಡ್ ಅಪ್ಪ ಕಲ್ಪುವ ಜೋಕುಲ್ಲ ಅಂಚನೆ ಇಡೀ ದಿನ ಪ್ರೆಷರ್ಲ ಪಾಡ್ರ ಬಲ್ಲಿ ಕಲ್ಪು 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 ಬಣ್ಣದು ಅಂಚ ಕಲ್ಪುನ ಡೈಮಂಡ್ ಖಂಡಿತವಾಗಲೂ ಜೋಕ್ಲು ಕಲ್ಪು ನಮ್ಮ ಪ್ರೆಷರ್ ಪಾಡ್ದು ಮನ್ಪುನೊಂದತ್ತು ಬೊಕ್ಕ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಜೋಕ್ಲೆಗ್ ಒಂಜಿ ಅದ್ಭುತ ಶಕ್ತಿ ಕೊರ್ಪೆರು ಪ್ರತಿ ದೇವರು ಪ್ರತಿವರೆಲ್ಲ ಸೃಷ್ಟಿ ಮನ್ಪುನಾಗ ಒಂಜಿ ದಾದಾಣಲ್ ಒಂಜಿ ಒಂಜಿ ಟ್ಯಾಲೆಂಟ್ ಕೊರ್ದುಪ್ಪೇರು ಆ ಒಂಜಿ ಟ್ಯಾಲೆಂಟ್ ನಮ್ಮ ಒಂಜಿ ಉಪಯೋಗಿಸೋಡು ಅಂಚನೆ ಜೋಕುಲು ಓದಿನ ಟೈಮನ್ನು ಖಂಡಿತವಾಗ್ಲೂ ಓದುವೇರು ನಮ್ಮ ಪ್ರೆಷರ್ ಪಾಡ್ರ ಬಲ್ಲಿ ಅಂಚೆ ಇತ್ತೆ ಎನ್ನ ರಡ್ಡು ಜೋಕುಲ್ಲ ಎಡ್ಡೆ ರೀತಿ ಕಲ್ತೊಂದುಲ್ಲೆರು ಎಡ್ಡೆನೆ ಒಂಜಿ ಆಯ್ ಮಲ್ಲ ಒಂದು ಇತ್ತ ಬಿಸ್ನೆಸ್ ಮ್ಯಾನೇಜ್ಮೆಂಟ್ ಕಲ್ತೊಂದುಲ್ಲೆ ಕಾಮರ್ಸ್ ದೇತೊಂದೆ BCom ಅಂಚ ಆ ಫೀಲ್ಡ್ಗೆ ನಮ್ಮ ಕಡಪುರೋಡು ಅಂಚ ಜೋಕಲ್ನ ಟೇಸ್ಟ್ ಎಂಚ ಉಂಡುತ್ತಲ್ಲ ಆ ಸೈಡ್ ನಮ್ಮ ಒಂದು ಪೇರೆಂಟ್ಸ್ ನಕ್ಲ ಸಪೋರ್ಟ್ ಕೂಡ ಅಂಚ ಬೊಕ ಜೋಕುಲು ಏತ್ ಕಲ್ಪಿರ ಆತ ನಮ್ಮನ್ನ ಸಪೋರ್ಟ್ ಮನ್ಪೋಡು ದಯಪಂಡ ತುಲ ಜೋಕುಲು ಇತ್ತೆದ ಜನ್ರೇಷನ್ ಮೇನ್ ಎಜುಕೇಷನ್ ಇಂಪಾರ್ಟೆಂಟ್ ಉಪ್ಪುಂಡು ಅಂಚ ಇತ್ತೆ ಖಾಲಿ ಡಿಗ್ರಿ ಆಂಡಯ್ಯ ಒಂದು ಡಬಲ್ ಗ್ರಾಜ್ಯುಯೇಷನ್ಗೆ ಏನುವರೆ ಪ್ರತಿ ಒಂಜಿ ಏಟ್ಲ ಅಂಚ ಬೊಕ ನಮ್ಮ ಪ್ರೆಷರ್ ಪಾಡನಾಡ ಜೋಕ್ಲೆಗ್ಲ ಎಂಕ್ ಇಲ್ಲಡ ಪ್ರೆಷರ್ ಪಂಡದ ಅಂಚ ಪುರ ಕೆಲದ ಜೋಕುಲು ಪುರ ತುಲ ಇಲ್ಲು ಬಿಡ್ದು ಪೋಪಿನ ಪುರ ಅಂಚ ಪುರ ಟಾರ್ಚರ್ ಕೊಡೋಚಿ ಜೋಕುಲು ಓದಿನ ಟೈಮ್ ಡೆಫಿನೆಟ್ಲಿ ಅದು ಓದುವ ಅಂಚ ಚೇಂಜಸ್ ಎನ್ನೆಲ್ಲಡೆ ತೂಲೆ ಎನ್ನ ರಡ್ಡು ಜೋಕುಲು ಎಕ್ಸಲೆಂಟ್ ಉಳ್ಳೇರಿತ್ತೆ ಕಲ್ಪುನಿಟ್ಟು ಟಚ್ ವುಡ್ ಅಂಚ ಬೊಕ್ಕ ಒಂದು ಅವೇ ಪಂಡತ 369 ನಿಕ್ಲೆಗ್ ಸಪೋಸ್ ಜೋಕ್ಲೆಗ್ ಆ ಟೆಕ್ನಿಕ್ ಯೂಸ್ ಮನ್ಪೆರ ಆಯ್ತಿನಂಡ ಜೋಕುಲ್ನ ಬಗ್ಗೆ ಪೇರೆಂಟ್ಸ್ ನಕ್ಲ ಟೆಕ್ನಿಕ್ ಯೂಸ್ ಮನ್ಪುಲೆ ನಮಗೆ ಈತು ಟಾಪ್ ಕ್ಲಾಸ್ ಪಾಸ್ ಆತಿ ಪಂಡದು 369 ಆ ಟೆಕ್ನಿಕ್ ಒಂದು ಯೂಸ್ ಮನ್ಪುಲೆ ಅಂಚೆನೆ ಕೊಂಚ ಇಂಕ್ ನೆನಪಾಂಡೆ ಇಂಚಿನ ಅಂದು ಇಂಕೊಂಜಿ ಎನ್ನ ಒಂಜಿ ಬ್ಲಾಗ್ ಮೆಗಾ ಸೀರಿಯಲ್ ಆಗ ಪೋಪುಂಡು ದಯಪಂಡ ಟಾಪಿಕ್ ಮಸ್ತ್ ಉಪ್ಪುಂಡತ ಅಂಚಾದ ಇಂಕ ಮಸ್ತ್ ಪೋಪುಂಡು ಲಾಂಗ್ ಡ್ಯೂರೇಷನ್ ಪೋಪುಂಡು ಎನ್ನ ಮಗೆ ಎಕ್ಕಲ್ದು ಪೋಯ್ ಸೋನು ಇಡಬಲ್ಲ ಸೋನು ಎನ್ನ ಎಲ್ಲಿ ಮಗೆ ಇಲ್ಲತ್ತ ಸೈನ್ಸ್ ಸಬ್ಜೆಕ್ಟ್ ತೆಕೊಂಡೊಂದು ಇತ್ತೆ ಇಷ್ಟ ಇತ್ತು ನನಗೆ ಸೈನ್ಸ್ ಬಕ್ಕ ಎಡ್ಡೆ ಮಾರ್ಕ್ಸ್ ಎಲ್ಲ ಬಂತದಿತ್ತು ಬಲ್ಲ ಸುಳ್ಳು ಅದೇ ಎನ್ನ ಫಸ್ಟ್ PUC ಇಲ್ಲ ಇತ್ತೆ ಎನ್ನ ಎಲ್ಲಿ ಮಗೆ ಮಲ್ಲ ಮಗೆ ಡಿಗ್ರಿ ಸೆಕೆಂಡ್ ಇಯರ್ ಉಳ್ಳಿ ಪಂಡ ಯಾನು ಒಂದು ಗಡಿ ದಯ ಪನ್ಪಿನ ಹೊಸ ಸಬ್ಸ್ಕ್ರೈಬರ್ ಬರೋದಿಲ್ಲ ಸೊ ಅಕ್ಲಿಗೆ ಪನ್ನೋಡಾಪುನು ಇಂಟ್ರೊಡಕ್ಷನ್ ಪುರೋಡಾಪುನು ಅಂಚ ನಮ್ಮ ದಡ್ಡೆ ಪಂಡ ಅಕ್ಲು ದಡ್ಡೆ ಬಣ್ಣದೆ ಕನ್ಸಿಡರ್ ಉಪ್ಪೇರು ಗೊತ್ತಂಡ ನಮ್ಮ ಅಕ್ಲಿನ ಬ್ರಿಲಿಯಂಟ್ ಎಕ್ಸಲೆಂಟ್ ಈ ಎಕ್ಸಲೆಂಟ್ ಅದಲ್ಲ ನಿಕ್ ಈತು ನಾಲೆಜ್ ಉನ್ನೊಂದು ಪನ್ನ ಅಕ್ಲಿಗೆ ಒಂಥರ ಉಲ್ಲಾಡ್ದೆ ಜುನೂನ್ ಬರ್ಪುಂಡು ಗೊತ್ತಣ್ಣ ಅಂಚ ಯಾನ್ ಬಕ್ಕ ಕೇಂಡೆ ಒಂದು ಸೈನ್ಸ್ ಇದೆ ತೊಂಡ ಒಂಜೆ ಡಾಕ್ಟರ್ ಲೈನ್ ಪೋಲಿ ಅಕ್ಲಿಗೆ ಡಾಕ್ಟರ್ ಲೈನ್ ಅತ್ತನಾಡ ಇಂಜಿನಿಯರ್ದು ಸೊ ಇಂಬೆಗ್ ಇನ್ನ ಎಲ್ಲಿ ಇಂಜಿನಿಯರ್ ಆಯ್ರೆ ಭಾರಿ ಆಸೆ ಉಂಡು ಸೊ ಇಂಜಿನಿಯರ್ ಅವಡಂಡ ಅವಳು ಪಂಡೇರು ಇಂಚ ಈ ಸಬ್ಜೆಕ್ಟ್ ದೆತ್ತೊಂದು ಪಂಡದ ಸೊ ಆ ಸಬ್ಜೆಕ್ಟ್ನೇ ಮಂತೊಂದಿಲ್ಲ ಅಂಚ ಇನ್ನೇನ್ಲ ಫ್ರೈಡೆ ಸ್ಪೆಷಲ್ ಒಂಜಿ ಬೆಂಡೆಕಾಯಿದ ಒಂಜಿ ಸಾರಲ್ಲ ಕೊಂಚ ಪದ್ಧತಿ ಪಲ್ಯ ಎಲ್ಲ ಬೊಕ್ಕ ಫ್ರೆಂಡ್ಸ್ ನಿಮಗೆ ದಾದ ಗೊತ್ತನ ಈ ಒಂಜಿ ಮ್ಯಾನಿಫೆಸ್ಟೋದ ನಂಬರ್ ಎಡ್ಡೆ ತನಕ್ಕೆ ಉಪಯೋಗಿಸಲಿ ಹಾಳಿಗೆ ಉಪಯೋಗಿಸಿ ಎಲ್ಲ ಇದ್ರದಕ್ಕೆ ಲಂಚ ಹೊಡ್ಕೊಂಡದ್ದು ಟೆಕ್ನಿಕ್ ಯೂಸ್ ಮನ್ಪೋಜಿ ಖಂಡಿತವಾದ್ಲ ರಿಸಲ್ಟ್ ಬರ್ಪುಜಿ ನಿಕ್ಲಿಗೆ ಯೂನಿವರ್ಸ್ ಏಪಲ ಎಡ್ಡೆ ತನಕ ಗುಡ್ ಡೇಡ್ಗೆ ಮಾತ್ರ ಕನೆಕ್ಟ್ ಆಪಿನಿ ಹಾಳದ ಒಂದು ಇಂಟೆನ್ಷನ್ ಇದು ಮನ್ಪೆರಕೊಂಡ ಕನೆಕ್ಟ್ ಆಪುಜೇರಿ ಫಸ್ಟೇ ಅನ್ನು ವಿಶೇಷ ಒಂದು ಸೂಚನೆ ಕೊರ್ಪೇನು ಎಡ್ಡೆ ನಿಕ್ಲಿಗೆ ಪ್ರೋಗ್ರೆಸ್ ಆಯರನ್ನೇ ಟೆಕ್ನಿಕ್ ಮಂತೊಂದು ಬಲ್ಲಿ ರಿಸಲ್ಟ್ ಮಾತ್ರ ಎಡ್ಡೆ ಬತ್ತನಾಡ ಇಂಕ ಖಂಡಿತವಾದಲ್ಲ ಎನ್ನೊಂಜಿ ವಿಡಿಯೋ ಬತ್ತ ಕಮೆಂಟ್ಸ್ ಪಾಡ್ಲಿ ನಿಕ್ಲು ಎಸ್ ಈರ್ಪನ್ನ ಟೆಕ್ನಿಕ್ ಎಂಕ್ಲು ಯೂಸ್ ಮಂತೊಂದುಲ್ಲ ರಿಸಲ್ಟ್ ಬರೋಂದುಂಡು ಪಂಡದು ಸೂಪರ್ ಆತು ಹರಿ ಶೋಕಿ ನೀವಂತೆ ರಡ್ಡು ವನಸೋನ್ ಪೋಲಿ ಊರ್ದ ಬೆಂಡೆಕಾಯದ ಅಂಚ ಬಕಲ ನಿಕ್ ಅಮ್ಮಡೆ ಇತ್ತದ ನಾನು ಬಕಲ ಸೂಪರ್ ಆತು ಇನ್ನೆಂಕ್ಲೆಗೆ ಬೆಂಡೆಕಾಯಿ ಬಕ್ಕ ಪದಪೆದ ಬಕ್ಕ ಅಪ್ಪಳ ಫ್ರೈಡೆ ಸ್ಪೆಷಲ್ ಆಂಡೆನ ಕೊದ್ದಿಯನ್ನು ಬರ್ತದೆ ನಾನು ಬೆಂಡೆಕಾಯಿದಾಗಿ ಸಾರಾಂಡು ಫಸ್ಟ್ ಕ್ಲಾಸ್ ಆತಂದು ಅಂಚ ಓಕೆ ಫ್ರೆಂಡ್ಸ್
ಇನ್ನಿತೊಂಜಿ ಬ್ಲಾಗ್ ನಿಕ್ಲಿ ಮೆಗಾ ಸೀರಿಯಲ್ ಬತ್ತದುಪ್ಪು ದೇಪಣ ಡ್ಯೂರೇಷನ್ ಮಲ್ಲುಂಡ ಆಯ್ತಾ ಮಿಡ್ಲ್ ಡ್ಯಾನ್ ಕೆಲವದ ಕ್ಲಿಪ್ಪಿಂಗ್ಸ್ ಕಟ್ ಮಾಡ್ಬೇಕು ದೇಪಣ ಲಾಂಗ್ ಪೋಂಡಲ್ಲ ಅಪ್ಲೋಡ್ ಮಾಡ್ತಾರೆ ಮಸ್ತ್ ಕಷ್ಟ ಆಪಣ ಅಂಚ ಸೊ ನಿಕುಲ್ ಮ್ಯಾನಿಫೆಸ್ಟದ ಒಂದಿನ ಪನ್ನ ನಂಬರ್ನ ಪೂರ ಫಾಲೋ ಮನ್ಪುಲೆ ಅಂಚೆನೆ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪಚ್ಚಿ ಅಂಚೆನೆ ಮಾತೆರೆಗ್ಲ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದಿನಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.